ನಮಕ್ ಮಾತಿರೆಗ್ಲ ರಡ್ಡ್ ಕೈ ಉಂಡು, ರಡ್ಡ್ ಕಾರು ಉಂಡು, ಅಂಗಾಂಗ ಮಾತ ಸರಿ ಉಂಡು. ಆಂಡ ಈ ವ್ಯಕ್ತಿಗೆ ರಡ್ಡ್ ಕೈಲ ಇಜ್ಜಿ. ಆಂಡ ರಡ್ಡ್ ಕೈ ಇಜ್ಜಿಂಡಲ ಆ ಪೂರ ಅಂಗಾಂಗ ಸರಿ ಇತ್ತಿನ ವ್ಯಕ್ತಿ ಇರ್ದಲ ಜಾಸ್ತಿ ಮಲ್ಲ ಮಟ್ಟದೊಂಜಿ ಸಾಧನೆ ಮಲ್ದಿನ ಚಿತ್ತಿನ ಎಲ್ಯ ಪ್ರಾಯದ ಯುವಕೆ ಕೌಶಿಕ್ ಆಚಾರ್ಯ ಬಂಟ್ವಾಳ ಮೇರ್ನ ಇಲ್ಲಡೆ ಇಂಕುಲು ಬೈದೇನಿ. ಕೌಶಿಕ್ ಪುಟ್ಟುನಗನೆ ರಡ್ಡ್ ಕೈದ ಸಾಮರ್ಥ್ಯಲ ಇಜ್ಜಂಡಿರೆ. ಈ ಜರ್ನಿ ಎಂಚ ದೆತೋನಿಯರಿರು, ಒಂಜಿ ಧೈರ್ಯದ ಬದುಕು ಎಂಚ ಕಟ್ಟೋನಿಯರಿರು? ಧೈರ್ಯ ಪಂಡೆ ನಮ್ಮಗ ಧೈರ್ಯ ಪುಟ್ಟನಗನೇ ನಮ್ಮ ಅಪ್ಪ ಅಮ್ಮಗ ಫಸ್ಟ್ ತೂನಗನೆ ಅಕ್ಲಿಗೆ ಶಾಕ್ ಆಂಡ್. ಎಂಚ ಅಕ್ಲಿ ಎನ್ನ ನನ್ನ ಕಲ್ಪವಣಿ ಎಂಚ ನನ್ನ ಶಾಲೆ ಕಡಪಾರದು ಎಂಚ ಜೀವನ ದೆಪ್ಪುನ ಅಕ್ಲಿಗ್ಲ ಫಸ್ಟ್ ಒಂಜಿ ಶಾಕ್ ಆದಿತ್ತುಂಡು ಅಪ್ಪ ಅಮ್ಮಗ ಹಾಸ್ಪಿಟಲ್ ತೂನಗ. ಈ ರಡ್ಡ್ ಕೈ ಇಜ್ಜಿ ಪನ್ಪುನ ಚಿತ್ರ ಒಂಜಿ ಇರೆಗ್ ಸತ್ಯ ಗೊತ್ತಾನಾಗ ಅವನ ಭಾವನೆ ಎಂಚಿತ್ತು ನೀರ್ನ ಅಪ್ಪಗ ಅವನ್ ಎಲ್ಲಿ ಪುನಾಗ? ಅವೇ ಒಂತೆ ಎಲ್ಲಿ ಪುನಾಗ ಅಂತ ಬೇಜಾರ ಇತ್ತೆ ಮದುವೆದ ಫಂಕ್ಷನ್ ಪೋನಾಗ ಒಣಸ್ ಮಲ್ಪುನಾಗ ಇತ್ತೆ ಪೂರೆಲ್ಲ ತಗೊಂಡಿಪ್ಪೇರೆ ನಾನು. ಅಪ್ಪಗ ಹೆಂಗೆ ಕೊಂಚ ಫೀಲ್ ಆಪುನುಲ್ಲ ಹಿಡ್ದು ಪೂರೆಲ್ಲ ದಾಯ ನಾನೇ ತಗೊಂಡಿಪ್ಪೇರು ಅಂದ್ ಯಾನು ಯೋಚನೆ ಮಂತೊಂದಿಪ್ಪೆ ಎಂಕೆ ದಾಯಿಗೆ ಇಂಚಾಂಡು ಇವ್ರು ಸ್ವಿಮ್ಮಿಂಗ್ ಲ ಮನ್ಪುವರ್ಗೆ. ಅವೇ ಅಪ್ಪ ಅಪ್ಪ ಇತ್ತೆ ಪೀಸಿದಪ್ಪಗ ನಾ ಪಪ್ಪ ಅಂತೀರ ಒಂಜಿ ಬೇಜಾರು. ಕೌಶಿಕ ನನ್ನ ಪೆದ್ದಿನ ಅಂಚಿತನ ಪುರ್ತುಡು ಅಮ್ಮ ದಾದಂಜಿ ಇರೆಗ್ ಭಾವನೆ ಪುಟ್ಟು ನೀರ್ನ ಮನಸ್ಸು. ಇಲ್ಲ ಪುರ್ಕಟ್ ಬಾಲೆಡ್ ಮಾತ ಪಂಡೆರ್ ಆಶ್ರಮಗ್ ಪಾಡ್ಲಿ ಇಂಚ ಸಾಂಕ ರಡ್ಡ್ ಕೈಲ ಇಜ್ಜತ ಮಾತ ಅವೇ ಬೊಡ್ಚಾನಪುರ ಪಂಡೇರು ಅವು ಬಾಲೆನ ಇಂಚ ಈ ಸಾಂಕುನು. ನಮಸ್ಕಾರ. ಸೊಲ್ಮೆ ತೋಂದು ಚಿತ್ರ ಮಾತ ತುಳುವೆರಿಗ್ಲ ಸಾವಿರ ಸಾವಿರ ಸೊಲ್ಮೆನ ಸಂದಾಯ್ತು ಮಲ್ತಂದ್ರಲ್ಲ. ನಮ್ಮ ತುಳುವ ನಾಡದ ಆಚಾರ ವಿಚಾರಲು ಐತ ಒಟ್ಟಿಗೆ ಸಂಸ್ಕೃತಿ ಮಧ್ಯ ಒಂದು ಪುಣ್ಯಚಿತ್ರ ಒಂದು ಜಾತೆ ಆಚರಣೆಲು ಕಾರಣಿಕದ ಜಾಗೆ ಎರಾಂಡಲವರಿ ತುಳುವೆ ಸಾಧನೆ ಮಲ್ತೊಂದುಲೆ ಬಂದಿತ್ತು ನಂಡ ಆ ತುಳುವನ್ನು ನಿಕ್ಲೆ ಪರಿಚಯ ಮಾಡುವ ಚಿತ್ರ ಎಲ್ಲಿಯ ಪ್ರಯತ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಇಂಕ್ಲು ಮಲ್ತೊಂದುಲ್ಲ. ಅಂಚಾದು ಇನ್ನಿಕಾನ ಇಂಕ್ಲು ಬೈದಿನಿ ಬಂಟ್ವಾಳ ಸೈಡ್ಗೆ, ಬಂಟ್ವಾಳದ ಕಂಚಿಗಾರ ಪನ್ಪುನ ಚಿತ್ರ ಊರುಡು ಇಂಕ್ಲುಲ್ಲ. ಆ ಮುಲ್ಪೂರಿ ಆ ಸಾಧಕಿಯುಳ್ಳಿರ ಸಾಧಕನ ಪರಿಚಯ ಮಲ್ಪೊಡಂಡ ನಮಕ್ ಮಾತಿರೆಗ್ಲ ರಡ್ಡ್ ಕೈ ಉಂಡು, ರಡ್ಡ್ ಕಾರು ಉಂಡು, ಅಂಗಾಂಗ ಮಾತ ಸರಿ ಉಂಡು. ಆಂಡ ಈ ವ್ಯಕ್ತಿಗೆ ರಡ್ಡ್ ಕೈಲ ಇಜ್ಜಿ. ಆಂಡ ರಡ್ಡ್ ಕೈ ಇಜ್ಜಿಂಡಲ ಆ ಪೂರ ಅಂಗಾಂಗ ಸರಿ ಇತ್ತಿನ ಚಿತ್ತಿನ ವ್ಯಕ್ತಿ ಇರ್ದಲ ಜಾಸ್ತಿ ಮಲ್ಲ ಮಟ್ಟದೊಂಜಿ ಸಾಧನೆ ಮಲ್ದಿನ ಚಿತ್ತಿನ ಎಲ್ಯ ಪ್ರಾಯದ ಯುವಕೆ ಕೌಶಿಕ್ ಆಚಾರ್ಯ ಬಂಟ್ವಾಳ ಮೇರ್ನ ಇಲ್ಲಡೆ ಇಂಕುಲು ಬೈದೇನಿ. ಅಂಚಾದು ಕೌಶಿಕನನ ಅವನ ಸಾಧನೆ ದಾದ ಬದುಕದ ಕತೆ ದಾದ ನೆಲ ಮಾತಿನ ನಮ್ಮ ಕೇನೊಂದು ವರ್ಕ ಬಲೆ ಕಂಚಿಗಾರಡು ಪುನ ಚಿತ್ತಿನ ಕೌಶಿಕನನ ಇಲ್ಲಡೆ ನಾವು ಪೋದು ವರ್ಕ ಬಂಟ್ವಾಳದ ಸೈಡ್ಗೆ. ಬಂಜಿಡು ಜನನ ಬೆರಿಟು ಮರಣ ಐತ ನಡುಟು ಪುನವು ನಮ್ಮ ಪುರುಳ ಕಂಠದ ಜೀವನ. ಅಂಚಾದು ದೇವೇರು ಪ್ರತಿಯೊರಿಯಗಳ ಬದುಕನ್ನು ಕಟ್ಟೋನ್ಯರೆ ಈ ಲೋಕದ ಬಲ್ಪುನು ತೊಚ್ಪಾದೇರು. ಒಂಜಾತ ಜನಕ್ಕೆ ಒಂಜಿ ಮೇಟ್ ನಮ್ಮ ಬದುಕು ಈ ಜೀವನ ಪನ್ಪಿನ ವರ ಆದಿತ್ತನಾಂಡ ಒಂಜಾತ ಜನಕ್ಕೆ ಶಾಪ ಆದುಂಡು. ಆ ಶಾಪನ್ಲ ವರ ಅದು ದೆತೊನ್ನ ಚಿತ್ತಿನ ವರ ಅದು ಸ್ವೀಕಾರ ಮಲ್ದಿನ ಚಿತ್ತಿನ ಇನಿ ಒರಿ ಉಡುಗಿನ ಮೊಟ್ಟಿಗಿಲ್ಲೇರು ಬಂಟ್ವಾಳಡು ಪುನ ಚಿತ್ತಿನ ಕೌಶಿಕ್ ಆಚಾರ್ಯ ಪಂದು ಪುಟ್ಟುನಗನೆ ರಡ್ಡು ಕೈತ ಸಾಮರ್ಥ್ಯಲ ಕಳೆಯುನ್ನಾರು. ಆಂಡ ರಡ್ಡು ಕೈ ಇಜ್ಜಿಂಡಲ ಯಾನು ಬಾಕಿದಾಗಲ್ಲಕ್ಕನೆ ಸಾಧನೆ ಮಲ್ಪೊಡು ಪನ್ಪಿನ ಚಿತ್ತಿನ ಹಠತ ಸಾಮರ್ಥ್ಯದ ಬದುಕು ಕಟ್ಟೊಂದಿನಾರು ನಮ್ಮ ಕೌಶಿಕ್ ಆಚಾರ್ಯರು. ಅಂಚಾದು ಕೌಶಿಕಣ್ಣನ ಇಲ್ಲಡೆ ಇಂಕುಲು ಬೈದೇನಿ. ಅಂಚಾದು ಕೌಶಿಕನ್ನಡ ಪಾತೆರ್ಗ ಆರ್ನ ಇಂಜಿ ಸಾಧನೆದ ಆ ಪಜ್ಜೆದಾದುಂಡು ನಿನ್ನ ಮಾತೆಲ್ಲ ನಿಕ್ಲೆಗ್ಲ ಆ ಪಟ್ಟೊನ್ನ ಚಿತ್ತನ ಪ್ರಯತ್ನ ಇಂಕಲ್ನ. ಅಂಚಾದು ಸೊಲ್ಮೆ ಕೆಮರದ ಒಟ್ಟಿಗಿನಿ ಕೌಶಿಕಣ್ಣ ಇಲ್ಲಡುಲ್ಲ ಇಂಕುಲು. ಕೌಶಿಕಣ್ಣ ನಮಸ್ಕಾರ. ಎಂಚೊಲ್ಲರಿಗೆ ಹುಷಾರಲ್ಲ? ಯಾನ್ ಆರಾಮ ಕೌಶಿಕ್. ತೂಲೆ ಕೌಶಿಕ್ ಸುರೂಕಾದು ಇಂಗ್ಲೊಂಜಿ ನಮಸ್ಕಾರ ಪನೋಡ ಅಂಡಲ ರಡ್ಡ್ ಕೈ ಜೋಡಿಸದಿರೇ ನಮಸ್ಕಾರ ಪನೊಂದುಪ್ಪ. ಅಂಡ ಇರೆಗ್ ಅವನ ಅವಕಾಶ ಇಜ್ಜಿ ಪನ್ಪಿನ ಚಿತ್ತನ ಬೇಜಾರುಪ್ಪು. ಕೌಶಿಕ್ ಪುಟ್ಟುನಗನೆ ರಡ್ಡ್ ಕೈದ ಸಾಮರ್ಥ್ಯಲ ಇಜ್ಜಂಡಿರೆ. ಈ ಜರ್ನಿ ಎಂಚ ದೆತೋನಿಯರಿರು, ಒಂಜಿ ಧೈರ್ಯ ಆದು ಧೈರ್ಯದ ಬದುಕು ಎಂಚ ಕಟ್ಟೋನಿಯರಿರು ಸುರೂಕಾದು ಪನೋಡಂಡ? ಪಂಡ ಧೈರ್ಯ ಪಂಡೆ ನಮ್ಮಗ ಧೈರ್ಯ ಪುಟ್ಟನಗನೇ ನಮ್ಮ ಅಪ್ಪ ಅಮ್ಮಗ ಫಸ್ಟ್ ತೂನಗನೆ ಅಕ್ಲಿಗೆ ಶಾಕ್ ಆಂಡ್. ಎಂಚ ಅಕ್ಲಿ ಎನ್ನ ನನ್ನ ಕಲ್ಪವಣಿ ಎಂಚ ನನ್ನ ಶಾಲೆ ಕಡಪಾರದು ಎಂಚ ಜೀವನ ದೆಪ್ಪುನ ಅಕ್ಲಿಗ್ಲ ಫಸ್ಟ್ ಒಂಜಿ ಶಾಕ್ ಆದಿತ್ತುಂಡು ಅಪ್ಪ ಅಮ್ಮಗ ಹಾಸ್ಪಿಟಲ್ ತೂನಗ. ಬೊಕ್ಕ ಎನ್ನ ಅಮ್ಮಗ ಇದೊಂಜಿ ಧೈರ್ಯ ಬತ್ತುಂಡು ಎಂಚ ಆಂಡಲ ಮಂತೆ ಎನ್ನ ಮಗನ್ ಕಲ್ಪಾವಡು ಊರ್ದಕ್ಲು ಪಣ್ಣಗಲ ಈ ಮಗನ್ ಎಂಚ ಸಾಂಕುವ ಎಂಚ ಕಲ್ಪಾವಂದು ಊರ್ದಕ್ಲು ಸಂಬಂಧಕ್ಲು ಪಣ್ಣಗಲ ನಮ್ಮ ಧೈರ್ಯದ ತೊಂದು ಈ ಮಗನ್ ಎಂಚ ಆಂಡ ಕಲ್ಪಾವಡು ಒಂಜಿ ಎಡ್ಡೆ ವಿದ್ಯಾರ್ಥಿ ಅದು ಮನ್ಪೊಡು, ಎಡ್ಡೆ ಮಗನಾದ್ ಮನ್ಪೊಡು ಅನ್ಪುನ ಅಮ್ಮಗ ಆಸೆ ಇತ್ತುಂಡು. ಅಂಚನೆ ಆರು ಫಸ್ಟ್ ಬರೆಪಾವಡು ಎಂಚಾದ್ ಬರೆಪಾವಡತ್ತ ಕಲ್ಪಾವದು ಬರೆಪಾವಡು ಬಂಡದು ಫಸ್ಟ್ ಕಿಕ್ಕಿಲ್ದಡಿಕ್ ಕಡ್ಡಿ ಬತ್ತು ಗೀಚಾರೆ ಕಲ್ಪಾಯರು. ಕಿಕ್ಕಿಲ್ದಡಿಕ್ ಬತ್ತಿರು ಈತೆ ಇಪ್ಪುನತಿ ಅಂಚಾದ ಕಡ್ಡಿ ಬತ್ತದು ಗೀಚಾರೆ ಕಲ್ಪಾಯರು ಅಪಗ ಇಜ್ಜಾತಿ. ಅಂಚ ನನ್ನದಾದ ಮನ್ಪಂದು ಕಾರದ ಬಿರೆಲ್ಗ್ ಕಡ್ಡಿ ದೀದು ಗೀಚಾರೆ ಕಲ್ಪಾಯರು. ಫಸ್ಟ್ ಕಾರದ ಬಿಡಿ ಗೀಚೆ ಕಲ್ಪಾಯರು. ಆಯ್ಬೊಕ್ಕ ಅವೇ ದುಂಬ ಅಭ್ಯಾಸ ಒಂದು ಅಂಗನವಾಡಿಗೆ ಪೋಯ, ಶಾಲೆಗೆ ಪೋಯ. ಶಾಲೆಡ್ ಅಂಚನೆ ಟೀಚರ್ ನಕ್ಲು ಎಂಕ್ ಕೈಟ್ ಬರ ಬರ ಒಂದು ಸ್ಲೇಟೆಡ್ ಬಿರ ಕಷ್ಟ ಆವು ಪಂಡುದು ನೆಲಾಟು ಪೂರ ನೆಲಾಟು ಚೌಕ ಪಾಡ್ದು ಐಟ ಆ ಈ ಬರಾರೆ ಅಂಚ ದುಮ್ಮು ಬರಿಯುಂಡು. ಅಂಚನೆ ಪ್ರೌಢಶಾಲೆಗೆ ಬನ್ನಪಗ ಎಂಕ್ ನೆಟ್ಟು ಪೂರ ಆಸಕ್ತಿ ಜಾಸ್ತಿ ಇತ್ತು. ಆವೆ ಮಣ್ಣು ಮಾದರಿ ಮನ್ಪುನೆಟ್ ಬೊಕ್ಕ ಈ ಮರತ ಕೆತ್ತನೆ ಮನ್ಪುನೆಟ್ ಐಟ್ ಒಂತೆ ಪೂರ ಇಂಟ್ರೆಸ್ಟ್ ಜಾಸ್ತಿ ಇತ್ತುಂಡು. ಅಂಚದ ಆ ಕ್ಷೇತ್ರಡ್ ಪೂರ ಟೀಚರ್ ನಕ್ಲು ಎಡ್ಡೆ ಸಪೋರ್ಟ್ ಮಲ್ತೇರು. ಅಯ್ಬೊಕ ಒಂಜಿ ಡ್ಯಾನ್ಸ್ ಪಂಪ ವೃತ್ತಿಡ್ ಎಂಕ್ ಎನ್ನ ಟೀಚರ್ ಒಂಜಿ dance class join ಮಲ್ಪಾಯೆರ್. ಅಯ್ಬೊಕ ಐಟ್ ಕಲ್ಪಾದ್ ಐಟ್ ಎಂಕ್ನ ಪ್ರತಿಭಾ ಕಾರಂಜಿಡ್ ಸ್ಟೇಟ್ ಲೆವೆಲ್ ಜಿಲ್ಲಾ ಮಟ್ಟ ಅಂಚ ಬೇತೆ ಬೇತೆ ಶಾಲೆ 3 ವರ್ಷಡ್ಲ ಬೇತೆ ಬೇತೆ ಶಾಲೆ ಕಾಂಪಿಟೇಷನ್ಗೆ ಪೋಯ ಐಟ್ ಒಂಜಿ ಪುದರ. ಅತ್ತ ಕೌಶಿಕ್ ಇತ್ತ ಎಲ್ಲಿ ಉಪ್ಪುನಗಿರಿ ಗೊತ್ತಿಜ್ಜಂಡು ಲೋಕದ ಜ್ಞಾನಪಗ ನಂಗೆ ತೆರಿದು ಪುಚ್ಚಿ ಜೋಕ್ಲಾಟಿಕೆ ಆದಪ್ಪು. 5 ವರ್ಷ ಈ ಬೊಕ್ಕ ನಾವು ಮಲ್ಲ ಅನಗ ಇಲ್ಲಿ ರಡ್ಡು ಕಾಯಿ ಇಜ್ಜಿ ಬನ್ನುನ ಚಿತ್ರ ಒಂಜಿ ಇರೆಗೆ ಸತ್ಯ ಗೊತ್ತಾನಗ ಅವನ್ ಭಾವನೆ ಎಂಚಿತ್ತು ನೀರ್ನ ಅಪಗ ಅವನ್ ಎಲ್ಲಿ ಉಪ್ಪುನಾಗ ಪಂಡ ಬಾಕಿದ ಜೋಕಲ್ ನೋಟಿಗೆ ನಮ್ಮ ಗೊಬ್ಬುನಾಗ ಅವಾಡು ಅತನ ಅಗ್ಲೇನ್ ತೂನಾಗ ಇರೆಗೆ ರಡ್ಡು ಕೈಲ ಇಜ್ಜಿ ಬನ್ಪಿನ ಚಿತ್ತನ ಅನಗ ದಾದ ಫೀಲ್ ಆಂಡಿರಿ. ಅವೇ ಒಂತೆ ಎಲ್ಲಿ ಪುನಗ ಒಂತೆ ಬೇಜಾರ ಇತ್ತೆ ಮದಿಮೆದ ಫಂಕ್ಷನ್ಗೆ ಪೋನಾಗ ಒಣಸ್ ಮಲ್ಪುನಾಗ ಇತ್ತೆ ಪೂರೆಲ್ಲ ತಗೊಂಡಿಪ್ಪೇರೆ ನಾನಿ ಅಪಗ ಎಂಕ್ ಒಂಜಿ ಫೀಲ್ ಆಪುನುಲ್ಲ ಹಿಡ್ದು ಪೂರೆಲ್ಲ ದಾಯ ನಾನೇ ತಗೊಂಡಿಪ್ಪೇರು ಅಂದ್ ಯಾನ ಯೋಚನೆ ಮಂತೊಂದಿಪ್ಪೆ ಎಂಕೆ ದಾಯಿಗೆ ಇಂಚಾಂಡು ಅಂಚ ಅವರ ಬೇಸರ ಆಪುಂಡು. ಅಂಡ್ ಇತ್ತೆ ಅವೇ ಖುಷಿಲ ಆಪುಂಡು ಬೇಜಾರಿಂದ ಬೇಜಾರು ಮಂತೊಂಜಿ ಇತ್ತೆ ದಾಯೆ ದೇವರೇ ಕೊಡ್ತೀನಿ ಆತೆ ಅವೇ ದಾದಾನ ಒಂಜಿ ಸಾದಿ ತೋಜಿಪಾರು ಅನ್ಪುನ ಒಂಜಿ ನಂಬಿಕೆ. ಕೌಶಿಕನ್ನ ಇರು ರಡ್ಡು ಕೈ ಇಜ್ಜಿಂಡಲ ಇತ್ತೀರ್ ಏತ್ನ ಏತ್ನಾಡ್ ಕಲ್ತಂದು ಪುನೀರು? Second year degree. Second year degree. Second year degree ಮುಟ್ಟಲ ಇರುತ್ತೆ ಬರೇ ಪುನಪುರ ಎಂಚ ಬರೆ ಪುನೀರು ಕೈ ರಡ್ಡು ಇಜ್ಜಿರೆಗ್ ಎಂಚ ಬರೆ ಪುನೀರು? ಕಾರ್ಡೆ ಬರೆ ಪುಣ್ ಕಾರ್ಡೆ ಎಲ್ಲಿ ಇಂಚ ಅಭ್ಯಾಸ ಅವೇ ಅಮ್ಮ ಪಂಡಿಲ್ಲಕನೆ ಅಮ್ಮ ಗೀಚರ ಕಲ್ಪನೆ ಇಡುದು ಆರಪ್ಪಗ ಐತೆ ಹಿಂಗೆ ಕಲ್ಪೋಜಿಂಡ ಅತ್ತು ದಾದನ ಮಲ್ಪುಜಿಂಡ ಇತ್ತನೊಲ್ಲ ಮೂಲೆ ಇತ್ತದು ಇಡ ಪಾತೆರೆಲ್ಲ ಇಜ್ಜಾಂಡ್ ದಾರ ಕಲ್ಪ ಅಂಚದ ಆರೋಗ್ಯ ಮಸ್ತ್ ಋಣಿ ಅದಿಪ್ಪಡೆ ಏಪಲ ಅರೆನ ಎಡ್ಡೆ ರೀತಿ ಸಾಂಗೋಡ್ ಮನ್ಪುನಲ್ಲ ಎನ್ನ ಆಸೆ ಆರು ಕಲ್ಪನೆ ಹಿಡ್ದಪ್ಪಗೆ ಅನಿತೆ ಮೂಲ ಕಲ್ತೊಂದುಲ್ಲ ಬರೆಯೊಂದಿಲ್ಲ ಚಿತ್ರ ಮಂತೊಂದಿಲ್ಲ ಪೂರ ಮಂತೊಂದಿಲ್ಲ ಅರೆಗೊಂಜಿ ಮಲ್ಲ ಎನ್ನ thanks. ತುಲೆ ಕೌಶಿಕನ ಎಂಕ್ಲೆಗ್ಲ ಈರೇನು ಈರ್ ಎಂಚ ಬರೆಪಾರು ಪನ್ಪಿನೇನು ತೂವೆರ ಆಸೆ ಉಂಡು ಎಂಕ್ಲೆಗ್. ತುಲೆ ರಡ್ಡು ಕೈ ಇಜ್ಜಿನಲ್ಲ ಕೌಶಿಕನ್ನೇ ತನ್ನ ಕಾರಡು ಆ ಬರೆಪುನ ತನ್ನ ಸಾಮರ್ಥ್ಯ ಉಂಡು ಅಂಚಾದ ಇನಿಕಾನಗ second year degree ಕಲ್ತೊಂದುಲ್ಲೇರ್ ಕೌಶಿಕನ್ನೇ. ಕೌಶಿಕನ್ನ ಆ ಸುರುಕ್ ಎಂಕಲ್ನ ಯೂಟ್ಯೂಬ್ the channel ದ ಪುದರ್ ಸೊಲ್ಮೆ ಪಂದು ಸೊಲ್ಮೆ ಒಂಜಿ ಮಲ್ಲೆಡ್ ಬರೆಯಲಿರು. ಅವು ಇರ್ನ ಉದರ್ ಬರಡೆ ಕೌಶಿಕ್ ಕೌಶಿಕಾಚಾರ್ಯ ಬಂಟುವಾಳ ಬಂದು ಕುಡೊಂಜಿ ಮುಲ್ಪ ಮಿತ್ತು ಬರಲೆ ತುಲೆ ತುಳು ಭಾಷೆಗೆ ಬೋಡಾದು ತುಲೆ ಕೌಶಿಕ್ ಇರೆಗ್ಲ ಗೊತ್ತುಪ್ಪು ತುಳು ಭಾಷೆ ಎನ್ಮನೆ ಪರಿಚ್ಛೇದకు ಸೇರೋಡು ಪನ್ಪಿನ ಚಿತ್ತಿನ ಕನ ಮಾತ ಕೋಟ್ಯಾಂತರ ತುಳುವೇರ್ನ ಅಂಚಾದು ತುಳು ಭಾಷೆ ಎನ್ಮನೆ ಪರಿಚ್ಛೇದಗೂ ಆಯ್ನಾತ್ ಬೇಗ ಸೇರೋಡು ಪಂದು ಅವೇನ್ಲ ಬರೆಯಲಿ. ತುಳು ಭಾಷೆ ರಾಜ್ಯ ಭಾಷೆ ಅವಡು ತುಳು ಭಾಷೆಗೆ ತುಳು ಭಾಷೆ ಎನ್ಮನೆ ಪರಿಚ್ಛೇದಗೂ ಪರಿಚ್ಛೇದಗೂ ಆಯ್ನಾತ್ ಬೇಗ ಬೇಗ ಸೇರಡು. ಜೈ ತುಳುನಾಡು. ಜೈ ತುಳುವಪ್ಪ. ಸತ್ಯವಾದಲ ಪನ್ಪೆ ರಡ್ಡ್ ಕೈ ಶೋಕ್ ಇತ್ತಂಡಲ್ಲ, ರಡ್ಡ್ ಕೈತ ಸಾಮರ್ಥ್ಯ ಪೂನಕುಲ್ಲ ಈತ್ ಪೊರ್ಲು ಬರೆವೇರ್, ಆತ್ ಪೊರ್ಲುಡು ಬರೆತೇರು ನಮ್ಮ ಕೌಶಿಕನೆ ಕಾರಡು. ಎಕಡದ ಪಂಡ್ಯಾನು ದೇವೇರು ಕೊರ್ನಂಚಿತನ ಶಾಪ ಆದಿತ್ತನಲ್ಲ, ಐನ್ ವರ ಅದು ಸ್ವೀಕಾರ ಮಂದಿನಾರು ಕೌಶಿಕನೆ ಪಂಡ ತಪ್ಪಾವಂತ ತುಲೆ. ಕೌಶಿಕನ ಈರು ತುಯರೆ ಇಂಚಾಂಡಲ ಇರ್ನ ಸಾಧನೆಯನ್ನು ತೂನಗ ಹಿಂಗೆ ರಡ್ಡು ಕಣ್ಣು ಯಾವ್ಚಿ ಒಂದೇನು ತೂನಗ ಆ ನರಮಾನ್ಯನ ಬದುಕೇ ದಾಲ ಹತ್ತು ಬಂದ್ಬಿನ ಚಿತ್ರ ಪರಮ ಸತ್ಯ ಬಣ್ಣ ತಪ್ಪಾವಂದು. ಕೌಶಿಕನ ಈ ರೀತಿ ಆ ಶಾಲೆಡ್ ಮಾತ ಪರೀಕ್ಷೆ ಮಾತ ಉಪ್ಪುನಾಗ ಬಾಕಿದಕ್ಲು ಮಾತ ಡೆಸ್ಕ್ ಮಾತ ಬರೆಯೊಂದು ಉಪ್ಪೇರು, ಇರೇಗಲ್ಪ ಇಂಚ ವ್ಯವಸ್ಥೆ ಇಪ್ಪುಂಡು? ಪಂಡ ಯಾನ್ ಬೆಂಚಿಡೆ ತಿರ್ಗದು ಕುಲ್ದು ಬರೆಪುಂಡು. ಬಾಕಿದಕಲ್ ಬೆಂಚಿಡೆ ಕುಲ್ದು ಡೆಸ್ಕ್ ದ ಮಿತ್ತ್ ದೀದ್ ಬರೆಪುನತೆ, ಯಾನ್ ಬೆಂಚಿಡೆ ಕುಲ್ದು ತಿರ್ಗದು ಬರೆಪುಂಡು. ಬೆಂಚಿ? ಬೆಂಚಿದ ಮಿತ್ತೆ ಇಂಚ ತಿರ್ಗದು ಅರ್ಧ ಕ್ರಾಸ್ ಅದು ಕುಲ್ದು, ಬೆಂಚ ಮಿತ್ತೆ ಪುಸ್ತಕ ದೀದ್ ಐತ ಮಿತ್ತೆ ಕುಲ್ದು ಬರೆಪುಂಡು. ಬೊಕ ಎಕ್ಸಾಮ್ ಪೂರ ಅಂಡ ಫಾಸ್ಟ್ ಬರೋದು ಇಪ್ಪುನಗೋಸ್ಕರ ನೆಲಟ್ ಕುಲ್ಲುಂಡು. ಬೊಕ ಎಂಕ್ ಎಕ್ಸ್ಟ್ರಾ ಟೈಮ್ ಒಂಜಿ ಕೊರ್ಪೇರು, 1 ಅವರ್ ಎಕ್ಸ್ಟ್ರಾ ಟೈಮ್ ಕೊರ್ಪೇರು ಎಕ್ಸಾಮ್ ಬರೆಯರೆ. ಎಕ್ಸಾಮ್ ಬರ ಬೊಕ ಇಂದು ರೈಟರ್ ಬೋರ್ಡ್ ಅಂಡ ಕೊರ್ಪೇರು, ಅಂಡ ಯಾಂಕ್ ಎಲ್ಲೆರ್ದಿಂಚ ಯಾನೆ ಬರೆದ ಅಭ್ಯಾಸ ಅದು. ಯಾನ್ ಇತ್ತೆ ಇತ್ನಡೆ ಆಯ್ನ ಪೂರ ಎಕ್ಸಾಮ್ ಯಾನೆ ಬರೆತೀನಿ, ಆನಲ್ಲ ಯಾನೆ ಬರೆಬೋದು. ಕರುಣ ಸರ್ತಿ ನಮ್ಮ ಬಂಟ್ವಾಳ ಕ್ಷೇತ್ರದ ಶಾಸಕರ್ಲ ಇರೇನು ಅಭಿನಂದನೆ ಮಂದಿರಿಗೆ. ಅಂದ್ ಅವೇ ಅವು ಪತ್ನೆ ಎಕ್ಸಾಮ್ ಆಯ್ ಬೊಕ್ಕ ಅಪಗ ಅಲ್ಪದ ಆ ಸ್ಕ್ವಾಡ್ ತೂಂಡ್ರೆ ಬರ್ಪೇರತೆ, ಆರ್ ಯಾನ್ ಕಾರ್ಡ್ ಬರ್ಪಣ ತೂದು ಆಯ್ತಾ ಒಂಜಿ ಫೋಟೋ ದೇತದೆ ಬೇರೆಗ್. ಅಪಗ ಸಚಿವರಾದಿತ್ತೆ ನಂಜೆ ಸುರೇಶ್ ಕುಮಾರ್ ಆರೆಗ್ ಸೆಂಡ್ ಮಲ್ತೆ. ಆರ್ ಐನೆ ಆರ್ನ ನೆಟ್ ಫೇಸ್ಬುಕ್ ಆತೇಡ್ ಐಕ್ ಟ್ವೀಟ್ ಮಲ್ತೇರ್. ಅಂಚದ ಒಂತೆ ಸುದ್ದಿ ಆದಿತ್ತಂಡು ಆಯ್ ಬೊಕ್ಕ ಅಂಬೇರು ಪೊಳಲಿಗೆ ಬರ್ಪೆ ಪಂದಿತ್ತೇರು ಸುರೇಶ್ ಶಿಕ್ಷಣ ಸಚಿವರು. ಅಪಗ ನಾನು ಇನ್ವೈಟ್ ಮಲ್ತಿತ್ತೇರು ಅಡೆಗೆ. ಅಪಗ ಎಮ್ ಎಲ್ ಎ ಇತ್ತೇರು ಸುರೇಶ್ ಅಣ್ಣ ಬೊಕ್ಕ ಅಲ್ಪದ ಎಂಕಲ್ನ ಆಳ್ವಾಸ್ತ ಬೇರೆ ನಂಚಿನ ಆರ್ಲ ಇತ್ತೇರು ಚೇರ್ಮನ್ ಆಯ್ರು ನಂಚ ಆರ್ ಅಲ್ಪನ ಇತ್ತೇರು. ಅಪಗ ಆರ್ ಪನ್ನಾಗ ಪಂಡೇರು, ಚೇರ್ಮನ್ ಸರ್ ಬಂಡೇರು, ಆಯನ ಎಂಕಲ್ನ ಕಾಲೇಜ್ ಕಲ್ಪ ಫ್ರೀ ಸೀಟ್ ಪಂಡೇರು. ಅಂಚಾದ ಬೇರೆ ಪಾತೇರ್ದು ಎಮ್ ಎಲ್ ಎ ಪುರ ಆರ್ಡ ಪಂಡದು ಅಂಚ ಇತ್ತೆ ಆಯ್ನ ಆಳ್ವಾಸ್ ಸಂಸ್ಥೆಡ್ ಫ್ರೀ ಸೀಟ್ ಕಲ್ತೊಂದಿಲ್ಲ. ಫ್ರೀ ಆದಿರ ಈತ ಕಲ್ಪ ಒಂದಲ್ಲ? 3 ವರ್ಷ ಪಿ ಯು ಸಿ ಹಿಡ್ದು ಇತ್ತೆ ಡಿಗ್ರಿ ಮುಟ್ಟಲ್ಲ ಅಲ್ಪನೆ ಕಲ್ತೊಂದಿಲ್ಲ, ದಿನಾಲ ಪೋದ್ಲ ಬರೋದಿಲ್ಲ. ಕಾಂಡೆ ಮುಲ್ಪಡ್ದು ಗಂಟೆ ಪೋಪಿ ನೀರು? ಕಾಂಡೆ 7ಕ್ಕೆ ಪೋಪೆ ಮುಲ್ಪಾಡ್ದು. ಮುಲ್ಪಡ್ದು 7ಕ್ಕೆ ಬಸ್ ಮಿತ್ತಾಡ್ದು ಕೂಡ Alva's college. First P second P bus the facility ಇಜ್ಜಾಂಡ್, ಯಾನೆ ಪ್ರೈವೇಟ್ ಬಸ್ ಪೋದು ಪ್ರೈವೇಟ್ ಬಸ್ ಬರೋದಿತ್ತೆ. ಇತ್ತೆ ಕಾಂಡೆ ಪೋನಾಗ ಎಂಕ್ ಒಂದು ಅಕ್ಕನ ಕಾಲೇಜ್ ಬಸ್ ತಿಕ್ಕೊಂಡು. ಅಲ್ಪ ತಿಕ್ಕೊಂಡು? ಬೀಚ್ ರೋಡ್ ತಿಕ್ಕೊಂಡು. ಅಂದ ಕೌಶಿಕನ ಪ್ರೈಮರಿ ಅಂಡ್ ಹೈಸ್ಕೂಲ್ ಅಂಡ್ ಇತ್ತೆ ಪಿ ಯು ಸಿ ಆದ ಡಿಗ್ರಿ ಕಲ್ತೊಂದುಲ್ಲಾರು. I T ರೆಗ್ ಗೇಮ್ಸ್ the period ಬಂದು ಬೇತನೆ ಉಪ್ಪು, ಬಾಕಿದ ಮಾತ ಜೋಕುಲು ಗೊಬ್ಬೊಂದು ಉಪ್ಪುನಾಗ ಈ ರಕಲ್ ನೋಡಿಗೆ ಎಂಚ ಮಿಂಗಲಾಪಾರು ಕೌಶಿಕ್? ಪಂಡ ಅಕುಲು ಜೋಕುಲು ಇರಣ ಎಂಚ ಇರೇನೆ ರಿಸೀವ್ ಮಲ್ಪೇರು ಬಂದು? ಅದೇ ಗೊಬ್ಬದ ಮಿತ್ತು ಪೂರ ಬಾರಿ ಇಂಟ್ರೆಸ್ಟ್ ಇತ್ತು. ನಾನು ಮುಲ್ಪ ರಜೆ ಪುನಗ ಈ ಊರ್ದಾಕ್ಲನೊಟ್ಟಿಗೆ ಸೇರ್ದು ಕ್ರಿಕೆಟ್ ಆವಾಡು, ಫುಟ್ಬಾಲ್ ಆವಾಡು, ವಾಲಿಬಾಲ್ ಆವಾಡು ಗೊಬ್ಬೊಂದಿತ್ತೆ. ಅಂದೆ? ಅವೇ ಪಂಡ ಬಾಕಿ ದಕ್ಲು ಗೊಬ್ಬುನಾಗ ಎಂಕ್ಲ ಒಂಜಿ ಎಂದ ಒಂದಿತ್ತು ಆಸೆ ಒಂದಿತ್ತು. ಎಂಚ ಎಂಕ್ಲತ್ತೆ ಬ್ಯಾಟ್ ಕ್ರಿಕೆಟ್ ಆವಾಡ ಅಂಡ ಬ್ಯಾಟ್ ಪತ್ತೋಡು, ಬ್ಯಾಟ್ ಎಂಚ ಪತ್ತುನಿ ಅಣ್ಣನಕ್ಲು ಗೊಬ್ಬನ ಅಕ್ಲನ ತೂದು ಕಲ್ತೊಂದಿತ್ತೆ. ಈ ಕೈಟ್ ಈ ಸೈಡ್ ಪತ್ತದು ಈ ಸೈಡ್ ಮಲ್ತೊಂದಿತ್ತೆ. ಇತ್ತೆ ಬ್ಯಾಟ್ ಪತ್ತೆರ್ಲ ಆಪುಂಡು, ಬಾಲ್ ಪಾಡ್ರೆ ಕಾರ್ಡ್ ಬಾಲ್ ಪಾಡ್ರೆ. ಅಂಚ ಕ್ರಿಕೆಟ್ ವಾಲಿಬಾಲ್ ಪೂರ ಗೊಬ್ಬರ ಆಪುಂಡು. ತೊಂದರೆ ಇಜ್ಜಿ, ಪೂರ್ಣಟಿಗೆ ಖುಷಿ ಆದ ಗೊಬ್ಬೊಂದಿಲ್ಲ. ಇರು ಸ್ವಿಮ್ಮಿಂಗ್ ಲ ಮನ್ಪುವರ್ಗೆ? ಅವೇ ಅಪ್ಪ ಅಪ್ಪ ಇತ್ತೆ ಪಿ ಯು ಸಿದಪ್ಪಗ ನಾ ಪಪ್ಪ ಇಂತಿಯರ್ ಅವು ಒಂಜಿ ಬೇಜಾರು. ಪಿ ಯು ಸಿ ಡಿಪ್ಪುನಪಗ ಅರ್ನ ಪಂಡ ಸಪೋರ್ಟ್ ಪಂಡ ಬಾರಿ ಇತ್ತು. ಅರ್ನ ಸಪೋರ್ಟ್ ಮಾತ್ರ ಅರೆಗೆ ಒಂಜಿ ಖುಷಿ ಇತ್ತು. ಅರೆ ಎದುರು ತೂಪ ಒಂದಿಜ್ಜಿ, ಅಮ್ಮ ಅಂಡ ಎದುರು ತೂಪ ಒಂದಿತ್ತಾರೆ ಅದೇ ಆರೆ ತೂಪ ಒಂದಿಜ್ಜಿ. ನಂಗೆ ಕೆತ್ತನೆ ಆವಾಡು, ಸ್ವಿಮ್ಮಿಂಗ್ ಆವಾಡು, ಅತ್ತೆ ಮರದ ಕೊಟ್ಟಿಗೆ ಆವಾಡು, ಆಕ್ಟಿವ್ ಬುಡ್ರೆಲ್ಲ ಆವಾಡು. ಆರೆ Active ಎಲ್ಲ ಬುಡ್ಪಾರು? ಆಕ್ಟಿವ್ ಎಲ್ಲ ಬಿಡು ಒಂದಿಲ್ಲ ಇತ್ತೆ. ಅರೆ ಆರೆಗೆ ಒಂಜಿ ಕಲ್ಪ ಆವಾಡು ಎನ್ನ ಮಗಕ್ಕೆ ಪನ್ಪುಂಡು ಒಂದಿತ್ತು. ನಂಚ ಅರೆಡ್ದಾದ ಆಕ್ಟಿವ್ ಕಲ್ತದೆ, ಇತ್ತೆ ಸ್ವಿಮ್ಮಿಂಗ್ ಕಲ್ತದೆ, ಮರದ ಕೆತ್ತನೆ ಮನ್ಪುಂಡು, ಅಂಚಿನ ಕರಕುಶಲ ಅಂಚಿನ ಅಂದೇನು ವೃತ್ತಿನ ಕಲ್ತದೆ. ಅತ್ತೆ. ಚಿತ್ರ ಬುಡ್ಪವರಿಗೆ ಎಂಕುಲು ಇರ್ನ ತುವಿಯ ರಾಜೇಶ್ ನಾಯ್ಕರ್ನ ಚಿತ್ರ ಉಂಡು, ಐತ ಒಟ್ಟಿಗೆ ರಾಜ್ ಬಿ ಶೆಟ್ಟರ್ನ ಟೋಬಿ ಫಿಲ್ಮ್ ಚಿತ್ರ ಉಂಡು. ಇಂಚ ಮಸ್ತ್ ಚಿತ್ರ ಇರ್ ಬಿಡ್ಪದರ್ಗೆ. ಇರ್ನ ಕಡೆ ಡ್ರಾಯಿಂಗ್ ಬುಕ್ ತೂನಗಲ ಐಟ್ಲ ಮಸ್ತ್ ಇತ್ತನ್. ಕೌಶಿಕನೇ ಬರೆಪುನ ನಿಕುಲು ಮಾತಿರ್ಲ ತುಯ್ಯಾರು. ಕೌಶಿಕನೇ ಭಾರಿ ಎಡ್ಡೆ ಒಂಜಿ ಚಿತ್ರ ಕಲಾವಿದೆಲ್ಲ ಅಂದು ಅಂಚಾದ್ ಆ ಚಿತ್ರ ಎಂಚ ಬಿಡ್ಪೋಯರು ಅವೆಲ್ಲ ನಮ್ಮ ತಗೊಂಡು ಬರ್ಕ. ಕೌಶಿಕನ ಈ ಚಿತ್ರ ಎಲ್ಲ ಇರು ಬಿಡ್ಪಾಲೆ ಎಂಕಲ್ನ ಜನಗಳು ಕಾತೊಂದುಲ್ಲೇರು ನಮ್ಮ ಕೌಶಿಕನ ಇಂಚ ಚಿತ್ರ ಬಿಡ್ಪೋಯರು ಬಂದು ಅವೆಲ್ಲ ತೂದು ಬರ್ಕ ಎಂಕಲ್. ಕೌಶಿಕನ ಇತ್ತ ಇರು ಚಿತ್ರ ಬಿಡ್ಪೋವನು ಪನ್ಪಿನ ನಾವು ಆಸಕ್ತಿ ಎಂಚ ಬಿಟ್ಟು ನೀರಿಗೆ ಪಂಡ ಈ ಕೈ ಕೈ ಇಜ್ಜಂದಿನ ಪೊರ್ತುಡ್ಲ ಬರೆಪುನ ಓಕೆ ಅಮ್ಮ ಕಲ್ಪಾಯರು ಚಿತ್ರ ಬಿಡ್ಪೋವಡು ಬಂದು ಎಂಚ ಮನಸಾಂಡ್. ಚಿತ್ರ ಪಂಡ ತುಂಬ ಅಪ್ಪ ಬೇಲೆ ಬರ್ತದೆ ರಾತ್ರಿ ಮೀದು ಬರ ಬೊಕ್ಕ ಒಂದು ವೇಸ್ಟ್ ಪೇಪರ್ ಇಪ್ಪುಂಡತಿ ಐಟ್ ಕಟ್ಟಿಂಗ್ ಮಲ್ತದೆ ಡಿಸೈನ್ ಮಲ್ಪುನ ಅಂಚಿನ ಅಚಿನ ದಾದ ಒಂಜಿ ಸ್ಕೆಚ್ ಪೊಟ್ಟಸ ದಾದ ಒಂಜಿ ಗೀಚೆ ಒಂದು ದಾದ ಒಂಜಿ ಚಿತ್ರ ಒಂಜಿ ಅಕ್ಲ ಮಂತೊಂದು ಇತ್ತೆ ಬೊಕ್ಕ ಎನ್ನ ಅಣ್ಣೆ ಮಲ್ಲ ಅಣ್ಣೆ ಇತ್ತೆರ್ ಆರು ಈ ತಾರದ ಮರ ಸೀನರಿ ಪೂರ ಮಲ್ಪುನ ಅಂಚಿನ ಅರೆಗ್ ಒಂಜಿ ಉಂದು ಇತ್ತು ಸ್ಕೂಲ್ ಟೈಮ್ ಅಂಚ ಅಕ್ಲು ಮಲ್ಪುನ ಪೂರ ತೂವೊಂದಿತ್ತೆ ತೂವೊಂದಿಪ್ಪುನ ಎಂಕ್ಲ ಒಂಜಿ ದಾದ ಟ್ರೈ ಮಲ್ಪೆರ್ ಎಂಕ್ಲ ಅದನ್ನ ಮಲ್ಪೆರ್ ಆವಂದ ಪನ್ಪುನ ಒಂಜಿ ತೂ ಟ್ರೈ ಮಲ್ತೊಂದಿತ್ತೆ ಅಂಚ ಅದು ಕಲ್ತು ಕಲ್ತದು ಇತ್ತೆ ಒಂಜಿ ಅಭ್ಯಾಸ ಇದನ್ನು ಅತ್ತೆ ತುಕ ಚಿತ್ರ ಉಡ್ಪಾಗ ಕೌಶಿಕನ ಪ್ರತಿಯೊಂದು ವಿಷಯ ಎಲ್ಲ ಭಾರಿ ಇಂಟ್ರೆಸ್ಟಿಂಗ್ ವಿಷಯ ಬಣ್ಣ ತಪ್ಪ ಒಂದು ದೇವನಾಗ ಕೈಕಾರು ಸಮಯ ತಿನ್ನಕುಲು ಆವಡಿ ಜಾತಿ ನಮ್ಮಂಚಿ ತಿನ್ನಕುಲು ಮಲ್ಪಂದಿ ನಂಚಿತಿನ ಸಾಧನೆ ಮಲ್ತೊಂದು ನಂಚಿತಿನ ಇದೆಲ್ಲ ಪ್ರಾಯದ ಕೌಶಿಕನ್ನಡ ಪಾತಿರನ ಎಂಗ್ಲಿಗೆ ಭಾರಿ ಆ ಖುಷಿ ತೊಂಜಿ ಆ ಕ್ಷಣ ಬಣ್ಣ ತಪ್ಪ ಒಂದು ಇಂಚಿತ್ತಿನ ಪ್ರತಿಭೆಲು ನಮ್ಮ ತುಳುವನಾಡು ಅವೇತು ಉಲ್ಲೇರಿ ಅಂಡ ಒಂಜಾತ್ ವೇದಿಕೆಯನ್ನು ಕೊರ್ಪು ನಂಚಿತ್ತಿನ ಅವಕಾಶ ಇರಗ್ಲ ಒದಗದು ಬರ್ಪು ಜೀವನ ನಂಚಿತ್ತಿನ ಬೇಜಾರು ನಂಗೆ ಅಂಚಾದ ಎಂಕಲ್ನಲ ಬರೀ ಮಲ್ಲ ಕನದಾದ ಪೊಕ್ಕೆನಗ ಬಂಟ್ವಾಳದ ಸೈಡ್ ಬಂದಾಗ ಕೌಶಿಕನ ಎಂಕುಲ್ ನಂಬರ್ಲ ಪಾರ್ದುಪ್ಪ ಕೌಶಿಕ್ ಕನ್ನಡವರ ಪಾತಿರ್ಲೆ ನಿಕುಲ್ಲ ದೇಪನ್ನಾಗ ಅವರ ಆರ್ ಫ್ರೀ ಉಪ್ಪುನಗ ಇಂಚಿ ಇಲ್ಲದಂಚಿಲ್ಲ ಪಲ್ಲೆ ದೇಪನಾಗ ನಮ್ಮ ಪ್ರತಿಯೊಂಜಿ ನರಮಾನ್ಯನ ಬದುಕದ ಈ ಜಂಜಾಟಡ್ ಮಸ್ತ್ ಜನ ತಗೊಂಡುಪ್ಪ ನಮ್ಮ ಆಂಡ ಇಂಚಿತ್ತಿನ ನರಮಾನ್ಯಲ್ಲ ಈ ಒಂಜಿ ಭೂಮಿದ ಮಿತಿ ಇತ್ತು ಮಲ್ಲ ಸಾಧನೆ ಮಲ್ತೊಂದುಲ್ಲೇರು ಬಂದಾಂಡ ನಂಗೆ ಎನ್ನೇರ ಸಾಧ್ಯ ಇಜ್ಜಿಂಡಲ್ಲ ಅವು ಪರಮ ಸತ್ಯ ಬಂಡ ತಪ್ಪ ಬಂದು ಎಂಗ್ಲೆಗ್ಲ ಭಾರಿ ಆಶ್ಚರ್ಯ ಅವನು ದೇವನಾಗ ಕೌಶಿಕನ ನಮಗೆ ಎಂಗ್ಲು ಸೋಷಿಯಲ್ ಮೀಡಿಯಾ ಮಾತ್ರ ತಗೊಂಡಿತ್ತ ಇಂಚ ಮಾದಾರು ಕಾರ್ಡ್ ಬರೆ ಪೇರಿಗೆ ಆತನ ನಾಡರಿಗೆ ಮಸ್ತ್ ಸನ್ಮಾನ ಮಾತ ಆತನಂದು ನಮ್ಮ ಸೋಷಿಯಲ್ ಮೀಡಿಯಾ ಇಂಚ ತೂಪುನ ಹಿಡ್ದಿಲ್ಲ ಅರೆ ಪ್ರತ್ಯಕ್ಷವಾದ ಅರ್ನ ಒಂಜಿ ಆ ಸಾಮರ್ಥ್ಯ ದಾದುಂಡು ಸಾಧನೆ ದಾದುಂಡು నేను ಮಾತ ಕಣ್ಣು ದಿಂಚಾಯರೆ ಒಂಜಿ ಖುಷಿ ಬೇತೇನೆ ಆಯ್ತಾ. ಕೌಶಿಕನ ಚಿತ್ರ ಮಂತೊಂದಲ್ಲ ನನ್ನ ಫೈನಲ್ ಟಚ್ ಆರುಂಡು ಎಡ್ದುಮ್ಮು ಇರು ಎಕಡಾದೆ ಬಂಡರು ಇರ್ನ ಇಂಜಿ ಸಾಧನದ ಪಿರೋಡು ಉಪ್ಪುನ ಚಿತ್ತನ ಅತ್ತನ ನಾಂಡಿರೆಗೆ ಬರೀ ಮಲ್ಲ ಧೈರ್ಯನ ಕೋರ್ನ ಚಿತ್ತನ ಶಕ್ತಿ ಏರಪ್ಪ ಕೆನ್ನಗ ಇರ್ನ ಪೆದ್ದಿ ಅಪ್ಪೆ ಬಂಡ ತಪ್ಪ ಬಂದು. ಜಲಜಮ್ಮ ನಮಸ್ಕಾರ. ಜಲಜಾಕ್ಷಿ ಬುಧರ್ ಮೇರ್ನ ಇಂಕುಲು ಬಾರಿ ಮೋಕೆಟ್ ಜಲಜಮ್ಮ ಅಂದಲೆಪ್ಪುನು. ಅಮ್ಮ ತುಲೆ ಪ್ರತಿಯೊಂಜಿ ಪೊಪ್ಪಮ್ಮಗ ಆಸೆ ಇಪ್ಪುಂಡು ಲೋಕದ ಬೊಲ್ಪುನು ತೋಜುನ ಚಿತ್ತನ ಒಂಜಿ ಬಾಲೆ మరి పొర్లుడు బరుడు ಬಂದ ಚಿತ್ತನ ಆಸೆ ಅಂಡ ಮೂಜಿ ಜೋಕುಲೇಡು ಕೌಶಿಕನ್ನೇ ನಡು ಅನ್ನಾರು ಬಣ್ಣ ತಪ್ಪ ಅಂದು ಕೌಶಿಕನ್ನನ್ನು ಪೆದ್ದಿನಂಚಿತನ ಆ ಪೊರ್ತುಡು ಅಮ್ಮ ದಾದೊಂಜಿ ಇರೆಗ್ ಭಾವನೆ ಪುಟ್ಟು ನೀರಿನ ಮನಸ್ಸು ಪೆದ್ದುದಾನಗ ಬಾಲೆಂತುನ ರಡ್ಡ್ ಕೈಲ ಇಜ್ಜಿ ಬೊಕ್ಕ ಅಪಗನೆ ಎಂಕ್ ತರೆ ತಿರುಗುದು ಎಂಕ್ ಗೊತ್ತೇ ಇಜ್ಜಾನ್ ಇಂಚ ಕುಂಟು ಪೂರ ಸುತ್ತುದಿತ್ತೆರ್ ಬಾಲೆಗ್ ತೂನಗ ಕೈ ಇಜ್ಜಿ ಬೊಕ್ಕ ಪೇರ್ ಕೊರ್ರೆ ಆನಗ ಬಾಲೆ ಕೈ ಇಜ್ಜಿ ಮಾತ ತೂನ ಕೈ ಇಜ್ಜಿ ಬಾಲೆಗ್ ಬೊಕ್ಕ ಡಾಕ್ಟ್ರ್ನಕ್ಲು ಪೂರ ಪಂಡೇರ್ ಇಂದು ಸಾಂಕ್ಲೆ ಬಾಲೆನ್ ಕೈ ಮಾತ ಅಂಚತೆ ಸಾಂಕ್ ಎಡ್ಡೆ ಕಲ್ಪಾಲೆ ನಿಕ್ಲೆಗ್ ಎಡ್ಡೆಗ್ಲ ಆದಿಪ್ಪು ಆಳುಗ್ ದಾಲತ್ತ್ ಎಡ್ಡೆಗ್ ಆದಿಪ್ಪು ಪೊರ್ಲುಡೆ ಸಾಂಕ್ದ್ ಕಲ್ಪಾಲೆ ಎಡ್ಡೆ ದುಮ್ಮಗ್ ಎಡ್ಡೆ ಇಂದ್ ಆಪುಂಡು ಧೈರ್ಯ ಪೂರ ಪಂಡೇರ್ ಕಾಯನ ಅಪ್ಪಲ ತರೆ ತಿರುಗುದು ಬುಡ್ದಕ್ಲೆ ಮತಿಯೇ ಇಜ್ಜಾರ್ ನಿಕ್ಲೆ ಬೊಡ್ಚಿ ಪಂಡೇರ್ ಬಾಲೆ ಇಂಚ ಒಂಜಿ ಬೊಕೊಂಜಿ ಎನ್ನ ಮಾಮಿನ ಎನ್ನ ಅತ್ತಿಗೆನ ಬಾಲೆಲ ಜೆತ್ತಿನಲ್ಪನೆ ಇತ್ತಿನ ಅವು ಪೂರ ಅಕ್ಲೆ ತೂದು ಐನೇ ಅಕ್ಲು ಪೂರ ತೂವೊಂತೆರ್ ಮುಲ್ಪನೆ ಇತ್ತಿನಿ ಮರ್ದ್ ಪೂರ ಮಂತ್ ಜೆತ್ತಿನವಲೆತ್ ಅಂಚ ಇಪ್ಪುನಗ ಈ ಬಾಲೆಲ ಇಂಚ ಆತನೆ ಏನ್ ಸಾಂಕುನಿ ಇಂಚ ಪಂಡುದು ಮಸ್ತ್ ಬುಲ್ತೆರ್ ಆಯ್ನ ಅಪ್ಪಲ ಸರಿ ಮತಿ ಬೊಕ್ಕ ಬತ್ತೆ ಡಾಕ್ಟ್ರ್ ಪೂರ ಸಮಾಧಾನ. ಈ ಬಾಲೆಲ್ಲ ಬೊಡ್ಚಿ ಬೊಕ್ಕ ಆಯನ ಚಿಕ್ಕಪ್ಪ ಪಂಡೇರು ಇಪ್ಪಾಡು ಸಾಂಕ್ಗ. ತುಲೆ ಇತ್ತೆಗ್ಲ ಕೌಶಿಕನ್ನೇ ನಂಕ್ ಖಾಲಿ ಅರನ ರಡ್ಡ್ ಕೈ ಇಜ್ಜಿ ಪನ್ಪಿನ ಚಿತ್ತನ ಬೇಜಾರಾಂಡ ಕೌಶಿಕನ್ನಾಗ ರಡ್ಡ್ ಕೈ ಇಜ್ಜಿ ಪನ್ಪಿನ ಚಿತ್ತನ ಮಂಡಿಡ್ ಇಜ್ಜಿ ದಯವನಗ ಅನ ಸಾಧನೆ ತೂನಗ ಪೂರ ಅಂಗಾಂಗ ಸರಿತಿನ ಕುಲ್ಲ ಮಲ್ಪಂದಿನ ಚಿತ್ತನ ಸಾಧನೆ ಮಲ್ದೇರ್ ಪಂಡ ತಪ್ಪ ಒಂದು ಅಮ್ಮ. ಕೌಶಿಕನ ಕಡೆ ಪಂಡೇರು ಒಂಜಿ ಕಿತ್ಕಲ್ ದಡಿಟ್ ಪೆನ್ ದೀದಲ ಕಲ್ಪದರಿಗೆ ಗೀಚರ ಕಲ್ಪಾಯರಿಗೆ ಹಿಡ್ದು ಬುಕ್ಕ ಕಾರಡ್ ಆ ಈ ಬರೆಪುನ ಏನು ಹತ್ತನಾಂಡ ಒಂಜಿ ರಡ್ಡು ಮೂಜಿ ನಾಲ್ ಎಂದನೆ ಮಾತ ಬರೆಪುನೇನು ಸುರೂಕು ಕಲ್ಪಾಯಿನ ಟೀಚರ್ ಈರು ಪಂಡ ತಪ್ಪ ಒಂದು ಆ ಒಂಜಿ ಅಪ್ಪಗಾರಿ ಕಲ್ಪಾವಡು ಪಂಡ ಚಿತ್ತನ ಮನಸ್ಸಿರೆ ಬನ್ನಗ ಆ ಒಂಜಿ ಪೊರ್ತು ಎಂಚಿತ್ತಂಡು ಚಲಜಕ್ಕ ಪಂಡ ಮೇರು ಕಲ್ಪೇರು ಪಂಡ ಇಂಚಿನ ದೃಢ ನಿರ್ಧಾರ ಇರಿಗೆ ಇತ್ತಂಡ. ಇಜ್ಜ ಅಪಗ ತೂನಗನೆ ಇಂಚ ಕಲ್ಪನೆ ಅವು ಅವು ಲಕ್ಕುದುಕುಲ್ನಗಲ ಬುಲ್ತೊಂದಿತ್ತು ಇಂಚ ಇಲ್ಲೇ ಇಪ್ಪು ನಾನು ಇಲ್ಲೇ ಪುರ್ಕಟ್ ಬಾಲೆಡ್ ಮಾತ ಪಂಡೇರು ಆಶ್ರಮಗ್ ಪಾಡ್ಲಿ ಇಂಚ ಸಾಂಕ ರಡ್ಡ್ ಕೈಲ ಇಜ್ಜತ ಮಾತ ಅವೇ ಬೊಡ್ಚಾನ ಪೂರ ಪಂಡೇರು ಅವು ಬಾಲೆ ನನ್ನ ಇಂಚ ಈ ಸಾಂಕುನಿ ಮುಲು ನಿಕ್ಲಿಗೆ ನಿಕ್ಲಿಗೆ ಕಷ್ಟ ಆಶ್ರಮಗ್ ಮಿನಿ ಪಾಡ್ಲಿ ನಾನು ಎಂಕ್ಲೇನಿ ಧೈರ್ಯ ಬತ್ತನ ಆಯ್ನ ಅಪ್ಪಲ ಪಂಡೆ ಸಾಂಕುಗ ತೂಕ ಹಿಡ್ದು ನಮಕ್ ಎಡ್ಡೆ ಆಪುಂಡು ಬಂತೆರ ಇಂಚ ಬೊಕ್ಕ ಅವೇ ಶಾಲೆಗೆ ಅಂಗನವಾಡಿ ಪೂರ ಪೋಪುನ ಸಮಯಡ್ ಮೂಲೆ ಇಲ್ಲ ಮುಲ್ಪನೆ ಕುಲ್ಲುದು ಜಕ್ಕಿಲ್ಡು ಕುಲ್ಲದು ಬುಲ್ತದೆ ಮಸ್ತ್ ಇತ್ತಿನ ದೇವರೇನು ಪೂರ ನಟ್ಟುದು ಜಕ್ಕಿಲ್ಡು ಕುಲ್ಲದು ಕಾರ್ಡ್ ಅವೇ ಕಿರ್ಕಿಲ್ದಡಿಗೆ ಕಡ್ಡಿ ಕೊಡ್ದು ಅವು ಪೂರ ಆಯ್ಚೆ ಬುಲ್ತೊಂದಿತ್ತು ಬೊಕ್ಕ ಕಾರ್ದ ಬ್ರೇಲ್ಗ್ ಕಡ್ಡಿ ಕೊಡ್ದು ಸ್ಲೇಟುಡ್ ಬರೆಪ ಫಸ್ಟ್ ಗೀಚಾಯಿನಿ ಹಾಪುಜಮ್ಮ ಹಾಪುಜಪ್ಪ ಪಾತೆರ ಪೂರ ಆಪುಂಡು ಅಂಗನವಾಡಿ ಪೋನ ಹಾಪುಜಮ್ಮನ್ ಬೊಕ್ಕ ಎಂಚಾನ್ಲ ಕಡ್ಡಿ ಗಟ್ಟಿ ಬ್ರೇಲ್ಗ್ ಗಟ್ಟಿ ದೀದ್ ಕಾರ್ಡ್ ಬರೆಪಾಯಿನಿ ಕಾರ್ಡ್ ಇಂಚ ಪತ್ತುದು ಬೊಕ್ಕ ಅವೇ ಅಭ್ಯಾಸ ಕಂಗನಾಡು ಪೂರ ಟೀಚರ್ ಅಕ್ಲು ಬರೆಪಾಯರಲ್ಲ ಅಕ್ಲ ಉಂದು ಮಂತೆ ಬೊಕ್ಕ ಶಾಲೆಡ್ ನೆಲಟ್ ಚೌಕ ಪೂರ ಪಾಡ್ದು ಕಾಯನ ಮಾಮಿ ಪೂರ ಶಾಲೆಡ್ ಇತ್ತೆರ್ ಅಕ್ಲ ಪೂರ ಹೆಲ್ಪ್ ಚದ್ಮೇಶ ಪೂರ ಪಾಡ್ ಶಾಲೆಡ್ ಅಕ್ಲ ಹೆಲ್ಪ್ ಅಂತದೆ. ಅದೇ ಬೊಕ ಅಂಬೆಲ ವನಸುಗು ಪೂರ ಮನ್ಪೆರ ಫಸ್ಟ್ ವನಸುಲ ಅಂಚೆನೆ ಬರೇನ ಇಂಚಾನ್ಲ ಬೊಕ್ಕ ಬರೆ ರಬ್ಬೆ ಟೀಚರ್ ನಕುಲು ರಂದು ಮಂತೇರು ಬೊಕ್ಕ ವನಸು ಮನ್ಪುನಿ ಇಂಚಾನ್ ಇಂಚಾನ ಉನ್ನ ಒಂದು ಪ್ರೆಜರ್ ಬುಲ್ತೊಂದು ಇತ್ತುನು ಇಂಕ ಅವೇ ಬೇಜಾರಾಂತುನಿ ಇಂಚಿನ ಮನ್ಪು ನಾನು ಉನ್ಪವನ ಇಂಚಾನ್ ಚಮಚನ್ ಕಾಡು ಪೂರ ಕೊರ್ನಗ ಅವು ಪೂರ ಸರಿ ಅಂಜಾನ್ ಬೊಕ್ಕ ಅವು ಒಂತೆ ಸಮಯ ಇಂಕಲೆ ಬಾಯಿ ಪೂರ ಕೊರೊಂತೀನಿ ಮೂಲು ಇಲ್ಲಾಡ್ಲ ಬೊಕ್ಕ ಶಾಲೆಡ್ ಮೇ ಬಾಲೆ ಶಾಲೆಡ್ ಇಪ್ಪುನೆಲ್ಲ ಮೇಲೆ ಅಂತೆ ವನಸು ಪೂರ ಕೊರೊಂತಿ ಬೊಕ್ಕ ಆಯ್ನೆ ಬೊಕ್ಕ ಬೊಕ್ಕ ಜೋಕುಲು ಪೂರ ಕಂತು ಕೊರೊಂತೆರ್ ಒರನ್ಸು ಬೊಕ್ಕ ಒಂದ್ ಸರ್ತಿ ಇಲ್ಲಡೆ ಅಂಕಲ್ ಇಂಚನೆ ಮಾತ ಕುಲ್ನಗ ತೂಕ ಈ ಉಣ್ಣು ಈ ಕೈಟು ಉಣ್ಣೆರ ಆಪುಂಡ ತೂಕ ನನ್ನ ಮಲ್ಲ ಆನಗ ಪೂರ ನಿಕ್ಕ್ ಉಂದು ಆಪುಂಡತ ಅಂಚ ಬೊಕ್ಕ ಬಟ್ಟಲ್ಡ್ ಕೊರ್ನಗ ಅವೇ ಆ ಬ್ರೇಲ್ ಬರೀಕ್ ಮಂತು ವನಸು ಮಂತೊಂತಿ. ಅದೇ ಬೊಕ್ಕ ಅವೇ ಅಭ್ಯಾಸ ಮಾತ ಸರಿತ್ನ ಜೋಕ್ಲೆಡ್ ದಾಯನ ಬೇಗ ವನಸು ಆಪುಂಡು ಅದೇ ಕೆಲಸ ಎಲ್ಲ ಅಂಚೆ ಒಂಜಿ ಕುಜಾಲ್ ದಾದಾಣ್ಲ ಕುಜಾಲ್ ಗೊತ್ತಾಪುಂಡು ಇಲ್ಲೇ ವಸ್ತು ಇತ್ತು ಕೆಲಸ ಎಲ್ಲ ಅಂಚೆನೆ ಅವ್ಲ ಬೇಗ ಅಡಿಪುನ ಮಾತ ಆಯನ ಕೆಲಸವು ಪ್ರತಿಯೊಂಜಿ ಇತ್ತ ಮನ್ಪೆ ಓಲ ತಂದರೆ ಅಮ್ಮಗಳ ಎಂಕ್ಲೆಗ್ ಓ ಬಂಗಾಲ ಫಸ್ಟ್ ಮಸ್ತ್ ಆಯನ ನೆಡ್ದು ಆಯನೆ ಮಂತಂದುಲ್ಲೆ ಎಂಕ್ಲೆಗ್ ಓ ಅಂಗಿ ಪಾಡ್ರೆ ಡ್ರೆಸ್ ಪಾಡ್ರೆ ಅರ್ನ ಬೇಲೆ ದಾದ ನಮ್ಮ ಲಕ್ಕನೆ ದೈನಂದಿನ ನಮ್ಮ ದಾದ ಚಟುವಟಿಕೆ ಪೂರ ಅರ್ನ ಅರ್ನ ಬೇಲೆ ಮಾತೆ ಬ್ಲಾತೆ ಐತೆ ಅನ್ನಾತ ಇಂಚ ಕೈ ಜನಕ್ಕಲು ಪೂರ ಇಪ್ಪರೆ ಯಾಕಂದ್ರೆ ಆಶ್ರಮ ಪಾಡು ನಾನು ಅಮ್ಮ ಧೈರ್ಯ ಮಂತದ ಸಾಂಕದೆ ಇತ್ತೆ ಆಯನ ನಡ್ದಿದ್ದು ಅಮ್ಮಗ್ ಬದಾರೆ ಎಂಕ್ಲೆಗ್ ಅಯ್ಯೋ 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 ಬಾರಿ ಮಲ್ಲ ಮಾತಿರ. ಆಯನ ಅಪ್ಪ ಆಗ್ಲ ಬೊಕ್ಕ ಸ್ಕೂಲ್ ಸೈಕಲ್ ಅಂಚೆನೆ ಫಸ್ಟ್ ಸೈಕಲ್ ಬಿಡ್ರೆ ಆಸೆ ಪಾಪ ಅಪ್ಪಗ ಆಯನ ಅಪ್ಪ ಮುಲ್ಪನೆ ಸೈಕಲ್ ಬಿಡ್ರೆ ಆಹಾ ನೆತ್ತ ಚಕ್ರ ನಡಪೆರ ಅನಗ ಅವು ಮರತ ಚಕ್ರ ಇಂಚ ನಡಪೆರ ಮಂತ್ ಕೊರಿಯರ್ ಅವು ಬೊಕ್ಕ ನಡಪು ಎಂದ ಐರ ಅವಲ ಗೋಡೆ ಸುತ್ತ ಪಲ್ಟಿ ಪಲ್ಟಿ ಅಂದು ಈ ಗೋಡೆ ಬರಿಕದು ಲಕ್ಕದು ಉಂತು ಅಪ್ಪಗ ನಡಪು ಏನ ಹೆಜ್ಜೆ ಅಂದ ಅವಲ ಒಂಜಿ ಸಮಸ್ಯೆ ಮಸ್ತ್ ಕಷ್ಟ ಆತು. ಅಂಡ ಜಲಜಕ್ಕ ಇತ್ತೆ ಕೌಶಿಕನ ಮಲ್ಲ ಆತಿರ ಅಂಡ ಆರ್ ಎಲ್ಲೆಪ್ಪು ನಂಚಿತನ ಆ ಪೊರ್ತುಡು ಇರು ಬೈದಿನ ನಂಚಿತನ ಬಂಗದಾದುಂಡು ತುಲೆ ಒಪ್ಪಮ್ಮ ನಂಚಿತನ ನಿಕ್ಲೆ ಮಾತ್ರ ಗೊತ್ತು ನೆರೆಕರದ ಕಲ್ನ ಬಾಯಿಡು ಕುಟುಂಬದ ಕಲ್ನ ಬಾಯಿಡು ಅತ್ತ ನಾನು ಓವನ್ ಒಂಜಿ ಫಂಕ್ಷನ್ ಪೋಯಿನಲ್ಪ ಅಕುಲು ಪೂರ ತೂನಗ ಫಂಕ್ಷನ್ ಪೂರ ಬರಂದೆ ಇಜ್ಜಾನೆ ಯಾನ್ ಅಪ್ಪ ಒಂಜಾನೆ ಒನಸ್ ಪೂರ ಮನ್ಪೆರೆ ಕಷ್ಟ ಇತ್ತೆ ಉಂಡು ಅಭ್ಯಾಸ ಮಾತೆಲ್ಲ ತೂಪೆರೆ ವನಸ್ ಮನ್ಪು ಆಂಡಲ ಇತ್ತೆ ಓಲ ಕ್ಯಾರ್ ಮನ್ಪುಜಿ ಇತ್ತೆ ಸರಿ ಆತು. ದುಂಬು ಪೂರ ಒಣಸೆ ಮಂತೊಂದು ಫಂಕ್ಷನ್ ಪೋಣ ಸೀದಾ ಬರ್ಪುಂಡು ಯಾ ಆಯ್ ಉಂಡು ಜಿನ್ನೆ ಅಲ್ಲ ಒಂಜನ ಸೀದಾ ಬರ್ಪುಂಡು ಬುಲ್ತೊಂದಿತ್ತು ಎಂಕುಲು. ಸೈಕಲ್ ಬುಡ್ಪುನಲ ಅಂಚೆನ ಆ ಗಾಡಿ ಮರತ್ತಾಯನ ಅಪ್ಪ ಮಂತ್ ಕೊರಿಯೆ ಬೊಕ ಆಸೆ ಅಂತೀನಿ ಎಂಕಲ ಸೈಕಲ್ ಬುಡೋಡು. ಅಪ್ಪಗ ಆಯನಪ್ಪ ಐಕ್ ಬೋ ಆಗಿ ಬೋಡಲಕ ಪ್ಲಡ್ ಐನು ಪೂರ ಐತ ಬ್ರೇಕ್ ಪೂರ ಸರಿ ಮನ್ಪೆ. ಬೊಕ ಸೈಕಲ್ ಶಾಲೆಗ್ ಡ್ಯಾನ್ಸ್ ಕ್ಲಾಸ್ಗೆ ಶಾಲೆಗ್ ಪೋಂತೆ ಪರಿಷದಪ್ಪ ಮಾತ ಪೊಲೀಸ್ನಕ್ಲು ಪೂರ ಪನೊಂತೆರ್ ಆಯನಪ್ಪಡ ಬುಡೋಜ್ ಫಾಸ್ಟ್ ಪೋಪುನಿಗೆ ಪೇಂಟೆಡ್. ಬೊಕ ಒಂತೆ ಸಮ ಕೈ ಬೊಕ ಕೈ ಎನ್ಮುನೆ ಸೈಕಲ್ ತಿಕ್ಕುದೇನು ಪತ್ನೆಟ್ ಪೂರ ಮಾತ ಪಂಡೇರು ಪೋಪುನ ಕಡಪುರ వచ్చಿ ಕೋಡಿಗೆ ಅಕ್ಲೆ ಓಡ್ದಕ್ಲೆ ಕೋಡಿಗೆ ಅಂತ ಮೆಗ್ಗೆ ಅನ್ಕುಲ್ಲ ಅಂದ ಪೋಂತಿ. ಅದೇ ಬೊಕ ಇತ್ತೆ ಪೂರ ಸೈಕಲ್ ತಿಕ್ಕುನೆ ಅಪಗ ಬಾರಿ cycle dance class ಅವು ಅಲ್ಪ ಚಡವು ಪಾರ ಸುಮಾರು ಉಂಡು ಶಾಲೆ ಹಿಡ್ದು ಅಳು ಸೈಕಲ್ ನೋಕೊಂಡು ಪೋಪಿ. ಅದೇ ಇತ್ತೆ ಸ್ಕೂಟ್ರ್ಲ ಬುಡುಪಿ. ಅದೇ ಲೈಸೆನ್ಸ್ ಆತಿಜಿ. ತೂಲೆ ಕೌಶಿಕಣ್ಣ ನಾನು ಎಕಡಾದ ಪಂಡೆ ದೇವೇರು ಪ್ರತಿಯೊರಿಗಳು ಒಂಜಿ ಪ್ರತಿಭೆ ಕೊರ್ತಿಪ್ಪೇರು ಒಂಜಾತ್ ಜನಕ್ಕೆ ವರ ಆದಿತ್ತುಂಡ ದೇವರು ಒಂಜಿ ಐನ್ ಕಳೆಯನುವೇರು ಇನಿ ಅಗಾಧ ಚಿತ್ರ ಪ್ರತಿಭೆಯನ್ನು ಕೊರ್ದು ದೇವರು ಬೋಡೈನ ಕಳೆಯೊಂದೇರು ಆಂಡ ಕಳೆಯೊಂದ ಚಿತ್ರ ಚೂರು ಚಿಂತೆ ಇತ್ತುಂಡಲ ಆ ಚಿಂತೆ ಒಯ್ವೇ ನಿಕ್ಕಲ ಸಮ ಹತ್ತು ಬಂದ್ಬಿಡ ಇನ್ನು ತೊಚ್ಪಾದು ಕೊರ್ತಿನ ಕೌಶಿಕನ್ನೇ ಬಣ್ಣ ತಪ್ಪ ಒಂದು ತೂಲೆ ಕೌಶಿಕಣ್ಣ ಇರ್ನ ಬೈಡ್ಲ ಬತ್ತಂಡು ಅತ್ತನಾಂಡ ಅಮ್ಮನ ಬೈಡ್ಲ ಬತ್ತಂಡು ಕೌಶಿಕಿನಿ ಈತ ಮಲ್ಲಗ ಬುಲೆಯುಡಾಂಡ ಅತ್ತನಾಂಡ ಎರಾವಂಜ ಆನಿ ಆಶ್ರಮಕ್ಕೆ ಪಾಡ್ಲೆ ಬಾಲ್ಯನ ಬಂದ ಚಿತ್ರನ ಪಾತೆರ ಬಣ್ಣ ಪೊಪ್ಪ ವಾಡು ಅಮ್ಮ ವಾಡು ಆಶ್ರಮಕ್ಕೆ ಮೀನಿ ಪಾಡ್ದುಂಡಿರೇನು ಇನಿಕಾನಗ ಈತ ಮಾದ ಪೊರ್ಲು ನಿಂಗೆ ತುಯರ ಇಜ್ಜಾಣ ಸತ್ಯ. ಇರ್ನ ಅನ್ಯ ಬುಕ್ಕ ಮೆಗ್ಗೆ ಇಪ್ಪುನೆ ಕೌಶಿಕನ ಕೂಡ ಒರೆ ಅಣ್ಣೆ ಮಲ್ಲ ಅಣ್ಣೆ ಕಾರ್ತಿಕ್ ಎಂಬುದಾರ ಕಾರ್ತಿಕ್ ಸ್ಟಡಿ ಸೆಂಟರ್ ಬೆಲ ಅಣ್ಣವ್ರು ಈ ಮೆಗ್ಗೆ 10ನೇ ಕ್ಲಾಸಲ್ಲಿ ಕಲ್ತೊಂದು ಇತ್ತು ಎಸ್ ಎಸ್ ಶಾಲೆ ಬಂಟ್ವಾಳ. ಹಾಂ 10ನೇ ಕ್ಲಾಸ್ ಇಡತ್ತೆ ಇರಿಗ್ ಒಂಜಿ ಆಸೆ ಇಪ್ಪುಂಡು ಕೌಶಿಕನ ಏನು ಕಲ್ತದು ಅತ್ತ ನನ್ನ ಮಲ್ಲ ಅದು ದಾದನ ಒಂಜಿ ಎಡ್ಡೆ ಉದ್ಯೋಗ ಸೇರೋಡು ಬಂದು ಇರ್ನ ದಾದ ಕನ ಪಂಡ ಈತ ಮಾತ ಕಲ್ತದ ಅಕ್ಕ ಅಮ್ಮನ್ಲ ಎಡ್ಡೆಡ್ ತೂವೋಡು ಬಂದ್ಬಿನ ಕನನ್ ಕಟ್ದಾರು ಅಣ್ಣನ್ಲ ಇರಗೆ ಸಪೋರ್ಟ್ ಆಡ್ಪಿನ ಚಿತ್ತನ ಅಣ್ಣನ್ಲ ಮೆಗ್ಯನ್ಲ ಬಾರಿ ಪೊರ್ಲುಡು ತೂವೋಡು ಬಂದ್ಬಿನ ಕನನ್ ಈತ ಇಲ್ಲೇ ಪ್ರಾಯಡ್ ಕಟ್ಟುದಾರ ಪಂಡ ಬಾರಿ ಎಂಕ್ಲೆಗ್ಲ ಪೇರ್ಮೇತೆ ವಿಚಾರ. ಕೌಶಿಕನ ದಾದ ಅವಡು ಬಂದಿರ್ನ ಆಸೆ ಉಂಡು ಮಲ್ಲ ಅನ್ನಗ ಅತ್ತ ನನ್ನ ಕಲ್ತದು ಅವ ಇತ್ತೆ ಡಿಗ್ರಿ ಮಂತೊಂದು ಇಲ್ಲ ಐತಿ ಅಂಚೆ ಇತ್ತೆ ಡಿಗ್ರಿ ಮುಗಿ ಬೊಕ್ಕ ಒಂಜಿ ಬ್ಯಾಂಕಿಂಗ್ ಎಕ್ಸಾಮಿನ್ ಬರೋಡು ಬಂದ್ಬಿನ ಆಸೆ ಉಂಡು. ಅವೇ government job mini apply government job mini ತೋಡು ಬಂದ್ಬಿನ ಆಸೆ ಉಂಡು. ಅಂಚ ಈ ಜಾಬ್ ಕಲ್ಪನ ಒಟ್ಟಿಗೆ ಈತೆನ್ನ ಆರ್ಟ್ ಇತ್ತೆ ಸ್ಕಿಲ್ ಇಪ್ಪುನ ಟ್ಯಾಲೆಂಟ್ ಇಪ್ಪುನ ಅಂಚಿನ ಒಂಜಿ ಆರ್ಟ್ ಆವಡ್ ಅಥವಾ ಡ್ಯಾನ್ಸ್ ಆವಡ್ ಐನ ದುಂಬುಕೋಡು ಐತ್ ಐಕ್ಲ ಒಂಜಿ ಎಡ್ಡೆ ವೇದಿಕೆ ತಿಕ್ಕೊಡು ಎನ್ನ ಆಸೆ. ಅಂಚನೆ ಇತ್ತೊಂಜಿ ನನ್ನ ದುಂಬಗ್ ಕಲ್ತೊಂಜಿ ಬೇಲೆ ಬೊಕ್ಕ ಒಂಜಿ ಎಡ್ಡೆ ಇಲ್ಲದ ಇಲ್ಲದ ಸಮಸ್ಯೆ ಉಂಡು ಅಂತೆ ಇಲ್ಲದಂತೆ ತೊಂದರೆ ಉಂಡು ಒಂಜಿ ಇಲ್ಲೊಂಜಿ ಆವಡ್ ಬಂದ್ಬಿನ ಆಸೆ. ಬೊಕ್ಕ ಎನ್ನ ಅಪ್ಪ ಅಮ್ಮ ಅಣ್ಣನ ನಟಿಗೆ ಖುಷಿ ಇಪ್ಪುನ ಅಂತ ಎನ್ನ ಆಸೆ. ಆತೆ ಅಕ್ಲ ಬಾರಿ ಪೊರ್ಲುಡು ತೋಡು ಅನ್ಪಿನ ಚಿತ್ತನ ಆಸೆ ರೀ ಬಾರಿ ಮಲ್ಲ ಆಸೆ. ಕೌಶಿಕನ್ನಗ್ ಒರಿ ಅನ್ನೆ ಕಾರ್ತಿಕ್ ಅನ್ನೆ ಬೊಕ್ಕ ಮೆಗ್ಗಿ ಮೋಕ್ಷಿತ್ ಮೋಕ್ಷಿತ್ ಅನ್ನೆ ಕಾರ್ತಿಕನ ಇನ್ನು ತಿಕ್ಕಿದ್ದೇರೆ ಕಾರ್ತಿಕನ ಪ್ರತಿಯೊರಿಯಗ್ಲ ಮೆಗ್ಗಿ ಅತ್ತನ ಮೆಗ್ದಿ ಅಕ್ಕ ಅಣ್ಣೆ ಅಂಚ ಮಾತ ಉಪ್ಪೇರು ಅಂಡ್ ಇರೆಗೊಂಜಿ ಬಾರಿ ಪ್ರೌಡ್ ಫೀಲ್ ದಾಯ ಪನ್ನಗ ಇರ್ನ ಮೆಗ್ಗಿ ಈತ ಮಲ್ಲ ಸಾಧನೆ ಮಲ್ತೊಂದುಲ್ಲೆರ್ ಪಂದಾಂಡ್ ಇರ್ನ ಮೆಗ್ಗಿನ ಈ ಸಾಧನೆ ಪಿರೋಡು ಉಪ್ಪುನ ಚಿತ್ತನ ಆ ಪರಿಶ್ರಮನ ಇರ್ ಕಣ್ಣು ದಿಂಜಾದಾರ ಎಲ್ಲಿ ಇರ್ದು ಇತ್ತೆ ಮುಟ್ಟಲ ಇರಿಗೆ ಏತು ಖುಷಿ ಉಂಡು ಮೆಗ್ಗಿ ಈತೊಂಜಿ ಮಲ್ಲ ಮಟ್ಟಿಗೆ ಸಾಧನೆ ಮಲ್ತೊಂದುಲ್ಲೆ ಬಂದು ಪುನಗ ಮಸ್ತ್ ಖುಷಿ ದಾಯ ಪಂಡ ಮಾತೆಲ್ಲ ಪಂಡ ಆಯೆ ಎನ್ನ ಪದ ಪನ್ಪುಜೆರ್ ಆಯನ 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 ಅಣ್ಣೆ ಪನ್ಪೇರು ಅದು ನನ್ನ ಮಾತೆ ಎನ್ನ ಈ ಬೇಲೆ ದಕ್ಕಲು ಅಲ್ಪ ಫ್ರೆಂಡ್ ಸರ್ಕಲ್ ಪೂರ ಮಸ್ತ್ ಸಪೋರ್ಟ್ ಮನ್ಪೇರು ಆಯೆ ಅಂಚ ಎಂಕಲ ಆತೆ ಆಯ್ ಓ ಮನ್ಪೆಲ್ಲ ಯಾನ್ ಪಿರಾವಡು ಉಂತು ಆಯನ ಎಂಜ ತೊಂದರೆ ಓ ಬತ್ತನಲ್ಲ ಎಂಕಲು ಉಲ್ಲ ಮಾತಾಟ್ಟಿಗೆ ಬೊಕವೇ ದಾದೆ ಓ ಮನ್ಪುಂಡು ಎಡ್ಡೆ ಎಡ್ಡೆಡೆ ಆವಡು ಮಾತ ಏರೆಗ್ಲ ಮೂಲ ಅನ್ಯ ಅಂಚ ಪೂರ ದಾಲ ಮನ್ಪೆರೆ ಬರ್ಲಿ ಪಂಡ ಎಡ್ಡೆಡೆ ಆಯನೆ ಆತೆ ಆಯನ ಕಾರ್ದ ಮಿತ್ತ್ ಉಂತೋಡು ಏರ್ಲ ಪಂಡಿತ ಆಯರ್ದ ಅದು ಯಾನಿತ್ತೆ ಆಯನ ಸಾಂಕ್ಯರ ಬರ್ಲಿ ಆಯ ಏನನ್ನು ತೋಡು ಅಂಚ ಎನ್ನ ಅಭಿಪ್ರಾಯ ಆತೆ ಪಂಡ ನಲ್ಲ ಈ ಕಾಸು ಪಂಡ ಇಂಚ ನನ್ನ ದುಡಿಯೋರು ಇಲ್ಲ ಮನ್ಪುಣ ಅವೇ ಆಯನ ಮಿತ್ತ ಇತ್ತೆ ಬೇರೆ ಬತ್ತನಲ್ಲ ಇತ್ತೆ ನೆಕ್ಸ್ಟ್ ನನ್ನ ಅಣ್ಣ ಮಿಗ್ಗೆನ ಕಲ ಅಂಚ ಪೂರ ಒಂದು ಆಪುಣತೆ ಅವು ಪೂರ ದಾಲ ಆಯನ ಮಿತ್ತ ಆಯನ ಇಪ್ಪೋಡು ಪಂಡ ಅಂಚ ಒಂಜಿ ಧೈರ್ಯ ಬರೋಡು ಆಯ್ಗುಂದ ಅವು ಒಂಜಿ ಆಸೆ ಆತೆ. ಎಲ್ಲಿ ಪುನಃ ಶಾಲೆ ಪೂರ ಪೋವೊಂದು ಪುನಗ ಶಾಲೆ ಒಟ್ಟಿಗೆ ಪೋವಂತೆ ಬೊಕ್ಕ ವನಸುಗು ಒಂಜಿ ಮೂಜಿನ ಮುಟ್ಟನದನ್ನ ಯಾನೆ ಬಾಯಿಗೆ ಬರುವಂತೇನೆ ವನಸು ಶಾಲೆಡ್ ಅವಾಗ ಒನಿಯರ ಕಲ್ತದಿಜ್ಜಾನ್ ಬೊಕ್ಕ ಬೊಕ್ಕ ಟೈಮ್ ಮೂಜಿನ ನಾಲ್ನ ಪುನಃ ಅಂತೆ ಅಂತ ಕಲ್ಪರೆ ಸುಮ್ಮಂತೆ ಎರಡು 3 ವರ್ಷ ಮಲ್ಲ ಯಾನ ಮೂಜಿನೇ ಯಾನ್ ಆಜಿನ ಇತ್ತೆ ಅವಾಗ ಅವೇ ಏನು ಪತ್ನೆ ಮುಟ್ಟ ಕೋರಂತ ನಾನು ಇದಕ್ಕೆ ಕಲ್ತೆ ಓನೆ ಯಾರ ಪೂರ ಕರ್ದೇನ ಜೋಕ್ಲಾಟಿಗೆದ ಪೊರ್ತು ಎಂಕುಲ್ ಲಂಚನೆ ಮಲ್ದ ಪ್ರತಿಯೊರಿ ಲಂಚನೆ ಮಲ್ಪು ಆ ಒಂದು ಆವನಾಗ ನಿನ್ನ ಮೇಗ್ಗೆ ಎರಡು ಕೈಲ ಹೆಜ್ಜಿ ಮಾರೆ ಅಂಚಿನ ಊರೊಂಜಿ ಹೀಯಾಳಿಕೆದ ಪಾತ್ರ ಇರ್ಕೆ ಅಂದ ಅಂಚ ಅವು ಪಣ್ಣ ಎಂಕದಲ್ಲ ಪನ್ನೊಂದು ಜನ ಆಯನ ತೂನಗ ಮಾತ ಆಯನ ಪೊನ್ನ ಒರಿಯೆ ಕೊಲ್ಲೊಂದಿತ್ತೆ ಕೊಬ್ಬುನಾಗ ಅಕ್ಕನೊಟ್ಟಿಗೆ ಪೂರ ಕೊಬ್ಬರ ಒಂದಿಜ್ಜಾನ ಮಾತ ಸೇರೊಂದಿಜ್ಜಾನ ಆತು ಇತ್ತೆಲ್ಲ ಆಯ್ತು ಆತದಲ್ಲ ಫ್ರೆಂಡ್ ಸರ್ಕಲ್ ಪೂರ ಇಜ್ಜೇರು ಪಣ್ಣ ಕಾಲೇಜ್ ಪೂರ ತಿರ್ಗ್ಯಾರ ಪೋಪುನ ಅಂಚ ಪೂರ ಆಯ್ ಪೂರ ಓಡೆಲ್ಲ ಪೋಪುಜಿ ಯಾನ್ ಕೇನೊಂದಿಪ್ಪೆ ಫಿಲ್ಮ್ ಪೂರ ಪೋಪು ಜನ ಓಡೆಲ್ಲ ಪೋಪುಜಿ ಪಣ್ಣ ಇತ್ತೆ ಕಲ್ಪುನ ಆಯ್ಗ ಅವೇ ತರಟಿತ್ತೆ ಓಲ ಉಂದು ಇಜ್ಜಿ ಪಣ್ಣ ಓದುವೆ ಡ್ರಾಯಿಂಗ್ ಮನ್ಪುನ ಅವು ಮಾತ್ರ ಕಲ್ಪೋಡು ಆತೆ ಬೇತೆ ಅವೇ ಬೊಕ್ಕ ಕೆಲವು ಫ್ರೆಂಡ್ ನಕಲು ಪೂರ ಇತ್ತೇರು ನುಪ್ಪು ಕನಪುನ ಅವು ಪೂರ ಮಂತೊಂದು ಇತ್ತೇರು ಪ್ಯಾಂಟ್ ಎಂದು ಮನ್ಪುನ ಅವು ಪೂರ ಮಂತೊಂದು ಇತ್ತೇರು ಬ್ಯಾಗ್ ಪಾಡ್ದು ಕೊರ್ಪುನ ಬುಕ್ ಚಿಂಜಾದ್ ಕೊರ್ಪುನ ಪೂರ ಮಂತೊಂದು ಇತ್ತೇರು ಅಂಡಲ ಓಲ ಸಮ ಅಂಚದಾಲ ಒಂದು ಆತಿಜಿ ಇತ್ತೆ ಎಡ್ಡೆಡ್ ಈತು ಮಿತ್ತು ಬೈದೆ ನಲ್ಲ ಆತು ಎಡ್ಡೆ ಆವಡೊಂದು ಆಸೆ ಆತು. ಕಾರ್ತಿಕನ್ನೇ ಪಾತ್ರೊಂದು ಪೋನಗಾರ್ನ ಆ ಆಸೆ ದಾದ ಅತ್ತನಾಂಡ ನನ್ನ ಅತ್ತ ಕನ್ನದಾದ ಒಂದಿನ ಮಾತೆಲ್ಲ ಎಂಕಲ್ನೊಟ್ಟಿಗೆ ಪಟ್ಟೊ ನೀರು ಕಾರ್ತಿಕನ ಬಾರಿ ಮಲ್ಲ ಆಸೆಡು ಒಂಜಿ ಆಸೆ ದಾದಕ್ಕೆ ಎನ್ನಗಾರ್ನ ಆ ಇಲ್ಲು ಈ ಇಲ್ಲ ನಿಕುಲು ಮಾತ್ರ ತೂವೊಂದುಲ್ಲಾರು ವೀಡಿಯೋಡು ಒಂದು ಕಾರ್ತಿಕನ್ನೇ ಅತ್ತಂಡ ಕೌಶಿಕ್ ಜಲಜಾಕ್ಷಿ ಅಕ್ಕ ಐತೊಟ್ಟಿಗೆ ಅರ್ನ ಕಡೆ ತಮಗೆ ಆ ಮೋಕ್ಷಿತನ್ನೇ ಉಪ್ಪುನಂಚಿತನೆ ಇಲ್ಲೊಂದು ಮಕ್ಕಳು ಇನ್ನು ಬಾರಿ ಪೊರ್ಲುದ ಇಲ್ಲು ಕಟ್ಟೋಡು ಪನ್ಪುನಂಚಿತನ ಕನ ಕಟ್ಟಿದಿನಾರು ನಮ್ಮ ಕೌಶಿಕನ್ನೇ ಅತ್ತಂಡ ಅರೆಗ್ ನಲ್ಲ ಮಸ್ತ್ ಕಲ್ಪೆರಂಡು ಆ ಕಲ್ಪರೆ ಮಾತ ಬೋಡಾದು ವಿದ್ಯಾಭ್ಯಾಸಗಳ ನೆರವಾರಿಗೆ ತಿಕ್ಕೋಡು ಪನ್ಪುನಂಚಿತನ ಅಭಿಲಾಷೆ ಎಂಕಲ್ನ ಅಂಚಾದ ಕೌಶಿಕಣ್ಣನ ಅಕೌಂಟ್ ನಂಬರ್ ಎಂಕುಲು ಪಾಡುವ ಎಂಕುಲು ಬ್ಯಾಂಕ್ ಡೀಟೇಲ್ಸ್ ಪಾಡುವ ದೇವಂತಿದು ನಿಕುಲು ಕೊರಡು ಪನ್ಪುನಂಚಿತನ ಭಿನ್ನ ಎಂಕಲ್ನತ್ತು ಆಂಡ ಕೌಶಿಕಣ್ಣನ ಬದುಕಿ ಕಟ್ಟೋನ್ಯರ ಬೋಡಾದು ಒಂಜಾತ ಅರೆಗ್ ಆರ್ಥಿಕ ಸಹಾಯಲ ನಂಗೆ ಮಸ್ತ್ ಬೋಡಾಪುಂಡು ಅಂಚಾದೊಂದು ನಮ್ಮ ಕೊರನಂಚಿತ್ತಿನ ಆ ಕಾಸು ಒವ್ವೇ ರೀತಿ ದುಂದು ವೆಚ್ಚ ಆ ಒಂದು ಪನ್ಪಿನ ಚಿತ್ರ ಪರಮ ಸತ್ಯ ಬಣ್ಣ ತಪ್ಪ ಒಂದು ದವನಗ ಅಂದು ನಮ್ಮ ಒಂಜಾತ ಹೋಟೆಲ್ ಪೋಂಡ ಅತ್ತನಾಂಡ ಒಂಜಾತ ಎಂಜಾಯ್ಮೆಂಟ್ಗೋಸ್ಕರ ಸಾವಿರ ಸಾವಿರ ಖರ್ಚಿನ ದಿನನಿತ್ಯ ಮನ್ಪುವ ಆದ ಖರ್ಚು ಮಲ್ಪುನ ಒಂಜಿ ಕಾಲು ಭಾಗ ಅಂಡಲ ನಮ್ಮ ಕೌಶಿಕಣ್ಣಗ ನಮ್ಮ ನೆರವು ಮಲ್ಪುಗ ದೇವನಗ ಶ್ರೀಮಂತಿಕೆದ ಬದುಕತ್ತು ಕೌಶಿಕಣ್ಣನ ಫ್ಯಾಮಿಲಿದ ಇತ್ ದುಮ್ಮುರ್ದು ಇತ್ತೆ ಮುಟ್ಟಲ ಆ ಬರಿ ಬಂಗಡ್ ಜೀವನ ಮಲ್ದಿನಾರು ಕೌಶಿಕಣ್ಣನ ಪೊಪ್ಪ ಅಮ್ಮ ಅಂಚಾದು ಮೂಜಿ ಜೋಕ್ಲೇನು ತಾಂಕುನಂಚಿತ್ತಿನ ಇತ್ತೆ ಬರಿ ಮಲ್ಲ ಜವಾಬ್ದಾರಿ ಇಪ್ಪುನಾರ್ನ ಅಮ್ಮಗ್ ಅಮ್ಮಗ್ ಪುಗೆಲಾದ ಪುಗೆಲು ಕೊರ್ಪುನಾರು ಕಾರ್ತಿಕನ್ನೇ ಅಂಚಾದು ಕಾರ್ತಿಕನ್ನೇ ಬೆಂದಿನ ಇಟಿ ಇನಿ ಮೋಕ್ಷಿತ ಆವಡ್ ಕೌಶಿಕ ಆವಡ್ ಅತ್ತ ನಾನು ಇಲ್ಲದ ಖರ್ಚಿ ಪೋವೊಂದುಂಡು ಅಂಚಾದು 4 ಜನ ತಾಯಿ ಒಂಜಿ ಕುಟುಂಬ ಸಾಗರೆ ಕೇವಲ ಒರಿ ಬೆಂದು ಯಾವ ನಮತ್ತದೆ ಅಪನಗ ಕಾರ್ತಿಕನ್ನೆಲ್ಲ ಒಂಜಿ ಸರ್ವಿಸ್ ಸ್ಟೇಷನ್ ಪೇನೊಂದು ಉಪ್ಪುನಾರೀನಿ ಅಂಚಾದು ಈ ರಡ್ಡು ಜೋಕ್ಲೆನ್ಲ ಕಲ್ಪೋಡ್ ಬಂದು ಚಿತ್ರ ನಿಟ್ಟಿಡು ಕಾರ್ತಿಕ್ ಅಣ್ಣಗ್ಲ ಅರ್ನ ವಿದ್ಯಾಭ್ಯಾಸನ ಉಂತಾವನ ಚಿತ್ತನ ಪರಿಸ್ಥಿತಿ ಬತ್ತಂಡು 2 ವರ್ಷದ ತುಂಬು ಮೊಕ್ಕಳ ಬಾರಿ ಪೊರ್ಲ ಗಂಡದ ಸಂಸಾರ ಗೊಂಜಿ ಬರಿ ಮಲ್ಲ ಆಘಾತ ಬತ್ತಿತ್ತು ದಯಬನಾಗ ಕೌಶಿಕಣ್ಣನ ಪೊಪ್ಪ ಒಂಜಿ 2 ವರ್ಷದ ತುಂಬು ದೇವೇರ್ನ ಪಾದ ಸೇರ್ದೇರು ಅಂಚಾದ ಇತ್ತೆಗ್ಲ ಕೌಶಿಕ್ ಪನ್ಪುನ್ ಯಾನ್ ಚಿತ್ರ ಬಡ್ಪವನಾಡು ಅತ್ತನಾಂಡ ಉಲಿ ಸುತ್ತೆ ಬತ್ತೊಂದು ಕೆತ್ತನೆ ಕೆಲಸ ಮನ್ಪುನ ಐಕಾವಾಡು ಐಕ್ ಮಲ್ಲ ಪ್ರೇರೇಪಣೆಯನ್ನ ಆ ಪೊಪ್ಪ ಪನ್ಪುನ ಚಿತ್ರನ ಪಾತೆರ ಅಂಚಾದು ಕೌಶಿಕಣ್ಣ ನಮ್ಮ ಜನಕುಲು ತೂವೊಂದುಲ್ಲೇರಿ ಅಂತುಲೆ ಅತ್ತಂದ ಕೌಶಿಕನ ಸೋಷಿಯಲ್ ಮೀಡಿಯಾಡ್ ಮಾತನ ಮಾರ್ನ ವೀಡಿಯೋನು ಅತ್ತನ ನಾನು ಪಾತಿರ್ನೇನು ಮಾತು ಓದಿತ್ತ ಕೌಶನ ಜನಕುಲ್ಡ ದಾದೇರು ಕಡೆ ಕಾದೇರು ಅಂಜಿ ಪಾತಿರ. ಅವೇ ಜನಕ್ಕಲ್ ಹಿಡ್ದು ಸಪೋರ್ಟ್ ಪ್ರೀತಿ ಆಶೀರ್ವಾದ ನಾನು ಬಯಸುವೆ ಅಂಚನೆ ನನ್ನ ಕನಸು ಒಂಜಿ ಕಲ್ತದ ಎಡ್ಡೆ ಒಂದು ಆವಡ್ ಪನ್ಪುನ ಆಸೆ ಅಂಚ ಎಡ್ದು ಕೊನೆಯದಾದ ಇಪ್ಪುನ ಮಲ್ಲ ಆಸೆ ಪಂಡ ಒಂಜಿ ಎಡ್ಡೆ ಇಲ್ಲು ಕಟ್ಟದ ಅಪ್ಪ ಅಮ್ಮನ ಎಡ್ಡೆ ಸಾಂಕೋಡು ಅಮ್ಮನ ಅಣ್ಣನ ಅಕ್ಲೇನು ಪೂರ ಅಂಚ ಅಕ್ಲೆ ಹಿಡ್ದು ಸಪೋರ್ಟ್ ಆಶೀರ್ವಾದನ ಕೇನೋನು ಅಕ್ಲೆ ಪ್ರೀತಿ ಏಪಲ ನಾನು ಸಪೋರ್ಟ್ ಮನ್ಪುಲೆ ಪ್ರೀತಿ ಮನ್ಪುಲೆ ಅಂತ ಕೇನೋನು. ನನ್ನ ಏರಿಯಾ ಕಲ್ಪೆರ ಮಸ್ತ್ ಉಂಡು ನಮ್ಮ ತೂಲೆ ಕಾರ್ತಿಕಣ್ಣ ಅತ್ತನಾಂಡ ಜಲಜಾಕ್ಷಿ ಅಕ್ಕ ನಮ್ಮ ತುಳುವೇರು ಎಂಚ ಬಂದಿತ್ತಂದಾಂಡ ಕಾರ್ತಿಕಣ್ಣ ಎರಡೂ ಬಂಗಡುಲ್ಲೆ ಅತ್ತನಾಂಡ ಒಂಜಾದ ಕಷ್ಟ ಉಲ್ಲೆ ಬಂದಾನಾಗ ಬರೀ ಮಲ್ಲ ಮನಸ್ಸು ಮನ್ಪುನಾಗ ನಮ್ಮ ತುಳುವೇರು ಅತ್ತನಾಂಡ ನಮ್ಮ ತುಳುವೇರನ ಕೊಡೊಂಜಿ ಬಾರಿ ಮಲ್ಲ ಪ್ಲಸ್ ಪಾಯಿಂಟ್ ದಾದಕ್ಕೆ ಎನ್ನಗ ಎರಾಂಡಲು ಸಾಧನೆ ಮಲ್ತೊಂದುಲ್ಲೆ ಬಂದಿತ್ತನಾಂಡ ಆಯನ ಕೆಲವು ಜನಕ್ಕೂ ಕಾರು ವೈಪುನಕುಲು ಮಸ್ತ್ ಜನ ಉಪ್ಪೇರಿಗೆ ಆಂಡ ಒಂಜಾತು ಸಾವಿರ ಸಾವಿರ ಜನ ಬಂದೆ ಅವೇ ರಡ್ಡು ಕೈಟ್ ಬೆರಿಣು ಬಿಟ್ಟುನಕುಲು ಮಸ್ತ್ ಜನ ಉಪ್ಪೇರು ಕಾರ್ತಿಕಣ್ಣ ಅಂಚ ಅದು ಎಂಕಲ್ನಲ್ಲ ಆಶೆ ಐತೆ ಈ ಒಂಜಿ ಸೊಲ್ಮೆ ಪನ್ಪುನ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಏರ್ ಮಾತು ಒಂಜಿ ಕಾರ್ಯಕ್ರಮ ತಗೊಂದುಲ್ಲರು ಕಾರ್ತಿಕಣ್ಣನ ಬ್ಯಾಂಕ್ ಡೀಟೇಲ್ಸ್ ಆದುಂಡು నేను ಮಾತು ಎಂಗ್ಲು ಪಾಡ್ದುಪ್ಪ ಅಕನ್ನ ಗೂಗಲ್ ಪೇ ನಂಬರ್ಲ ಎಂಗ್ಲು ಪಾಡ್ದುಪ್ಪ ನಮ್ಮರ್ದಾಪುನ ಚಿತ್ರನ ಒಂಜಿ ಎಲ್ಲಿಯ ಹೆಲ್ಪ್ ದಯಮಂತಿದ್ದೀವಿ ಒಂಜಿ ಫ್ಯಾಮಿಲಿಗೆ ನಮ್ಮ ಮಲ್ಪುಗ ದಯಬನ್ನಗ ಎಕಡಾದೆ ಪಂಡೆ ಅನೆ ಈಗ ಕೊರಪುನ ಚಿತ್ರ ಒಂಜಿ ಎಲ್ಲಿಯ ಕಾಸುಲ ಬಾರಿ ಮಲ್ಲ ಮಟ್ಟದ ಮಕ್ಳಿಗೆ ಉಪಯೋಗ ಆಪುಂಡು. ದಯಬನ್ನಗ ಇಂದು ಎಂಕುಲು ಒವೇ ರೀತಿ ದಾಕುಲು ಎಡ್ಡೆ ಓಡ ಹತ್ತನಾಂಡ ಒಂದು ಮಕ್ಕಳು ಬಿಸ್ನೆಸ್ ಮಂತೊಂದುಲ್ಲೇರು ಅಂಚಿನ ಪೂರ ನಿಕ್ಲು ಎಣ್ಣೆ వచ్చి ದಯಮಂತದ್ದು ಪರಮ ಸತ್ಯ ದೇವರನ ಸಾಕ್ಷಿಯಾದ ಪನೊಂದುಲ್ಲ ಎಂಕುಲು ನಿಕುಲು ಕೊರಪುನ ಚಿತ್ರನ ಎಲ್ಲಿಯ ಒಂಜಿ ಕಾಸುಲ ಮಕ್ಕಳ ಫ್ಯಾಮಿಲಿಗೆ ಬಾರಿ ಮಲ್ಲ ಮಟ್ಟದ ಸಪೋರ್ಟ್ ಆಪುಂಡು. ನಮ್ಮ ಖರ್ಚು ಮನ್ಪುನ ಚಿತ್ರನ ವೀಕೆಂಡ್ ಪಾರ್ಟಿಡ್ ಒಂಜಿ ಕಾಲು ಭಾಗ ಅಂಡಲ ದೀಕ ನಮ್ಮ ಈ ಒಂಜಿ ಫ್ಯಾಮಿಲಿಗೆ ಆಯ್ನಾತ್ ಬೇಗ ಕೌಶಿಕನ್ನ ಕಲ್ಪೋಡು ಐತ ಒಟ್ಟಿಗೆ ಬ್ಯಾಂಕಿಂಗ್ ಎಕ್ಸಾಮ್ ಬರೆಯೋಡು. ಬ್ಯಾಂಕಿಂಗ್ ಎಕ್ಸಾಮ್ ಉಂಟ್ಲ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಆ ಒಂಜಿ ದಾದ ರಿಸಲ್ಟ್ ತಿಕ್ಕೋಡು. ಐತ ಒಟ್ಟಿಗೆ ಕಾರ್ತಿಕಣ್ಣನು ಅಮ್ಮನು ಮೋಕ್ಷಿತನ ಬರ ಬಾರಿ ಪೊರ್ಲುಡು ತಾಂಕೋಡು. ಎಂಕುಲು ನೆಕ್ಸ್ಟ್ ಟೈಮ್ ಕ್ಯಾಮರಾದೊಟ್ಟಿಗೆ ಬಂದಾಗ ಬಾರಿ ಮಲ್ಲ ಇಲ್ಲ ಅದು ಪೋಡು ಮಲ್ಲಪ್ಪ. ಅಮ್ಮ ತೂಲೆ ಕೌಶಿಕನ್ನಡ ಎಂಕುಲು ಪಾತಿರ್ದು ಪೂರ ಆಂಡ್ ಅಂಚ ಅದು ಈರು ನಮ್ಮ ವೀಕ್ಷಕರ ದಾದ ಪನ್ಪಾರು ಅಮ್ಮ. ಹಾಗೆ ಮಾತೆಲ್ಲ ಸಪೋರ್ಟ್ ಮನ್ಪೊಡು ಮಾತ ಆಶೀರ್ವಾದ ಮನ್ಪೊಡು. ಈಗ ಇಂಕ್ಲೆ ಇಲ್ಲದೆಲ್ಲ ಒಂಜಿ ಸಮಸ್ಯೆ ಉಂಟು ಐಕ್ಲ ನಿಕ್ಲು ಇದೆಲ್ಲ ಸಹಾಯ ಮನ್ಪೊಡು ನಾತೆ ಇತ್ತೆ ಇಲ್ಲೇ ಇಲ್ಲಡುಲ್ಲ ಅವಲ ಕೇಸುದ ನೆಟ್ಟು ಸಮಸ್ಯೆ ಇಡುಲ್ಲ ಬಾಲೆಗ್ ನನಲ ಮಾತೆಲ್ಲ ನಿಕ್ಲು ಸಹಾಯ ಸಪೋರ್ಟ್ ಪೂರ ಮನ್ಪೊಡು. ನನಲ ಹೆಚ್ಚ ಕಲ್ತದು ಎಡ್ಡೆ ಸಾಧನೆ ಪೂರ ಮನ್ಪೊಡು ನಿಕ್ಲು ಪೂರ ಸಪೋರ್ಟ್ ಮನ್ಪೊಡು ಆಶೀರ್ವಾದಲ ಮನ್ಪೊಡು. ಕಾರ್ತಿಕಣ್ಣ ಅವೇ ಮಾತೆರ್ಲ ಎನ್ನ ಮೆಗ್ಗೆ ಇಲ್ಲೆ ಪಂಡ ಇತ್ತೆ ಮಾತೆರ್ಲ ಸಪೋರ್ಟ್ ಮಂತೊಂದುಲ್ಲೆರ್ ಆಯಗ್ ಅಂಚನೆ ಬೊಕ ಇತ್ತೆ ಮೊಲನ ತಿಕ್ಕಂಡಾಯೆ ಪಂಡ ಆಯನ್ ಪಂಡ ಇತ್ತೆ ದೂರ ದೀವೊಚ್ಚಿ ಬತ್ತದ ಆಯಡ ಪಾತೆರ್ಲೆ ಪಂಡ ಕೈ ಇಜ್ಜಿ ಕೆಲ ನಿಕ್ಲೆ ಬೇಜಾರಾವು ಅವು ಅಂಚದಾಲ ಇಜ್ಜಿ ಆಯಡ ಪಾತೆರ್ನೇ ಮಸ್ತ್ ಖುಷಿ ಎಂಕ್ಲೆಗ್ಲ ಆಯಗ್ಲ ಆತೆ ಓ ಇತ್ತೆ ಏರ್ಲ ಆತೆ ಒಂಜಿ ಮೋಕೆಡ್ ತೂಂಡ ಮಸ್ತ್ ಎಡ್ಡೆ ಪಂಡ ನಮಕ್ ಎಂಕ್ಲ ಆತೆ ಇತ್ತೆ ಏರನ ಕೈ ಇಜ್ಜಿ ಅನ್ನಕ್ಲೆನ್ ತೂನಗ ಬೇಜಾರಾಪುಂಡು ಅಕಲ ದ ಎಂಚಪ ಎಂಜ ಅಂಚದಾಲ ಎಣ್ಣೆ ಹೊಡ್ಚಿ ಅಕ್ಲೆಗ್ ನಮ್ಮ ಪ್ರೀತಿ ತೋಪಂಡ ಮಸ್ತ್ ಅಕ್ಲೆಗ್ಲ ಖುಷಿ ಆಪುಂಡು ಅತ್ತನ ಒಂಜಿ ಎಡ್ಡೆ ಪಾತೆರ್ನಲ ಖುಷಿ ಆಪುಂಡು ಅಕ್ಲೆಗ್. ಬೊಕ ಇತ್ತೆ ಮೇರನೆ ಯಾನ್ ತೂತೆ YouTube net channel ಪೂರ ಬೊಕ ಮಸ್ತ್ ಎಡ್ಡೆ ಪಾತೆರೇರು ಬೊಕ ಅರ್ನ ತುಳು ಭಾಷೆ ಮಸ್ತ್ ಖುಷಿ ಆಪುಂಡು. ಬೊಕ ಯಾವೆ ಇತ್ತೆ ಇನಿ ಬತ್ತದ ಈ ಎಂಕ್ಲೆಗ್ ಕೌಶಿಕ್ನ ಇಂಟರ್ವ್ಯೂ ಮಂತ್ರಿ ಮಸ್ತ್ thanks ಎಂಕ್ಲೆ Solme channel Solme YouTube channel. Thank you. ಕೌಶಿಕಣ್ಣನ ಬದುಕುದಾದ ಆಯ್ತು ಒಟ್ಟಿಗೆ ಅರ್ನ ಅಮ್ಮ ಕೊರನ ಚಿತ್ರನ ಧೈರ್ಯದಾದ ಧೈರ್ಯದ ಒಟ್ಟಿಗೆ ಪುಗೆಲು ಪುಗೆಲು ಕೊರ್ದು ಸಪೋರ್ಟ್ ಮಂದಿನ ಚಿತ್ರನ ಅಣ್ಣನ ಆ ಒಂಜಿ ಆಸಕ್ತಿ ದಾದ ಅತ್ತಂದಾಂಡ ಅಣ್ಣನ ಒಂಜಿ ಪ್ರೀತಿ ದಾದ ಒಂದಿನ ಮಾತೆಲ್ಲ ನಮ್ಗೆ ಏನಂದು ಬರ್ತಾ ಒಂದು ಇನಿತ ಸೊಲ್ಮೆ ಚಾನಲ್ದ ಎಗ್ಗೆಡು ಕೌಶಿಕಣ್ಣನ ಸಾಧನದ ಬದುಕದ ಕತೆ ಇಂಕುಲು ಮಾತೆಲ್ಲ ಕೇಂದಾಂಡು. ಕುಡೊಂಜಿ ಎಪಿಸೋಡ್ ಕುಡರಣ ತಿಕ್ಕಗ ಇಂಚಿತ್ತಿನ ತುಳುವೈರ್ನ ಒಂಜಿ ಸಾಧನದ ಬದುಕದ ಪರಿಚಯ ಮಲ್ಪುನ ಚಿತ್ರನ ಇಲ್ಲಿಯ ಪ್ರಯತ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಇಂಕುಲು ಪ್ರಾಮಾಣಿಕವಾದ ಮಲ್ಪ ಪನ್ನ ಚಿತ್ರನ ಪಾತಿರದ ಒಟ್ಟಿಗೆ ತೂವೊಂದು ಪುಲೆ ಇಂದು ನಮ್ಮ ಚಾನಲ್ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು.